ಹರೇ ಕೃಷ್ಣ ಮಾತೆರೆಗ್ಲ ಹರೇ ಕೃಷ್ಣವೇ ಶ್ರೀಮದ್ ಭಾಗವತಂ ಕ್ಲಾಸ್ ಬತ್ತನಂಚಿನ ಮಾತ ಭಗವದ್ ಭಕ್ತರೆಗ್ಲ ಹರೇ ಕೃಷ್ಣ ನಮ್ಮ ಇನಿ ಭಾಗವತಂ ಕ್ಲಾಸನ ಪ್ರಾರ್ಥನೆದೊಟ್ಟಿಗೆ ಸ್ಟಾರ್ಟ್ ಮನ್ಪುಗ. ಓಂ ನಮೋ ಭಗವತೆ ವಾಸುದೇವಾಯ. ಓಂ ನಮೋ ಓಂ ನಮೋ ಭಗವತೆ ವಾಸುದೇವಾಯ. ಓಂ ನಮೋ ಭಗವತೆ ಓಂ ನಮೋ ಭಗವತೆ ವಾಸುದೇವಾಯ. ಓಂ ನಾರಾಯಣಂ ನಮಸ್ಕೃತ್ಯ ನರಂ ಚೈವ ನರೋತ್ತಮಂ ದೇವಿಂ ಸರಸ್ವತಿಂ ವ್ಯಾಸಂ ತತೋ ಜಯಮುದೀರಯೇತ್. ನಷ್ಟಪ್ರಾಯೇಷ ಭದ್ರೇಷು ನಿತ್ಯಂ ಭಾಗವತ ಸೇವಯಾ ಭಗವತಿ ಉತ್ತಮ ಶ್ಲೋಕೆ ಭಕ್ತಿರ್ಭವತಿ ನೈಷ್ಠಿಕಿ. ಹರೇ ಕೃಷ್ಣ ಹರೇ ಕೃಷ್ಣವೇ ಹರೇ ಕೃಷ್ಣ ಮಾತೆರೆಗ್ಲ ಶ್ರೀಮದ್ ಭಾಗವತಂ ಕ್ಲಾಸ್ ಬತ್ತನಂಚಿನ ಮಾತ ಭಗವದ್ ಭಕ್ತರೆಗ್ಲ ಹರೇ ಕೃಷ್ಣ. ಅಂಚದಿ ಭಾಗವತಂ ಎಂಚಿನುಂಡು ಅಷ್ಟಾದಶ ಪುರಾಣಲೆಡ್ ಸರ್ವಶ್ರೇಷ್ಠವಾಯಿನ ಅದೇ ಅಂಚದ ಐಟು ಶ್ರೇಷ್ಠವಾಯಿನ ಪಂಡ ಈ ಪುರಾಣಲೆಡ್ ಪೂರ ವಿಚಾರನ್ ಪಂತೆರ್ ಅಂಚದ ಪಂಡಗ ನಮಕ್ ವೇದ ಪುರಾಣ ಇತಿಹಾಸ ನು ಪೂರ ಭಗವಂತನ ವಿಷಯ ತಿರಿಪಾದು ಕೊರ್ಪಣೆ ಅವೇ ವೇದದ ಪಾತ್ರನೇ ಪುರಾಣಲೆಡ್ ವರ್ಣನೆ ಮನ್ಪೇರು ಒಂತೆ ಕತೆ ಅರ್ಥ ಆಪುನ ರೀತಿ ಅಂಚದ ವೇದ ಅರ್ಥ ಮಂತು ನಾತ್ ಸುಲಭ ಜೈನ ಬ್ರಾಹ್ಮಣರಾಯನಕ್ಲು ಮಾತ್ರ ಅರ್ಥ ಮಂತನ್ ಪಂಡ ವೇದ ಓದುದು ಕೆಲವರು ಉಲ್ಟಾ ಅರ್ಥ ಮಂತನ್ನಕ್ಲೇ ಜಾಸ್ತಿ. ಅಂಚದು ಭಗವಂತ ನಮಗ್ ಗೀತಡ್ಲ ಪನ್ಪೇರು ವೇದೇಶ್ಚ ಸರ್ವೇರ್ ಅಹಮೇವ ವೇದ್ಯೋ ಪುರಾ ವೇದರ್ದಲ ತಿರಿಯೋಡಾಯನೆ ಎನನೆ ಎಂದು ದೇವರ್ ಭಗವದ್ಗೀತಡ್ಲ ಪನ್ಪೇರು. ಅಂಚದು ಏಟ್ ಇಜ್ಜನ ವಿಷಯ ಪುರಾ ವಿಷಯನ ಪಂತೆ ನಮ ಇತ್ತೊಂಜಿ ಮಹಾತ್ಮೆ ತೂಪುಣ ಪ್ರತಿಯೊಂಜಿಲ್ಲ ಅದೇ ಪುರಾಣ ಪೂರ ವರ್ಪಣ. ಅಂಚದು ಆ ಪುರಾಣಡ್ಲ ಶ್ರೇಷ್ಠವಾಯಿನ ಪಂಡ ಶ್ರೀಮದ್ ಭಾಗವತಂ ಅದೇ ಅದು ನಮ್ಮ ತೂಪ ಅಂಚದು ಏರ ಈ ಪುರಾಣಲೇನ್ ಮಾತ ಕೇನು ಏರು ಪಂಡ ಅಂದು ಪುರ ನಮ್ಮನ್ ದಾದ ಅನ್ಪುನ್ ಪಂಡ ಶುದ್ಧ ಅನ್ಪುನ್ ಅದೇ ಇಟ್ಟು ಸುಮಾರು ಪುರಾಣ ಉಂಡ ಇಟ್ಟು ಭಾಗವತ ಸರ್ವಶ್ರೇಷ್ಠವಾಯಿನ ತಾಯ್ಪಂಡ ನಮ್ಮ ಕೋಡೆ ಚರ್ಚೆ ಮಂತ ಅದೇ ಪದ್ಮ ಪುರಾಣಡ್ ಪಾರ್ವತಿ ಸೀದಾ ಪನ್ಪೇರು ಶಿವಜಿಗು ಯಾನು ಪುರಾಣಲೇಡ್ ಪುರ ಭಾಗವತಂ ಸರ್ವಶ್ರೇಷ್ಠ ಪಣದಕ್ಕೆಂದೇ ಆಯ್ತ ಒಂಜೊಂಜೆ ಶ್ಲೋಕಲ ಭಗವಂತನ ಗುಣಗಾನ ಮನ್ಪುನ್ ಅಂಚದ ಐತ ಮಹಾತ್ಮೆ ಬೊಕ್ಕ ಇತಿಹಾಸದೊಟ್ಟಿಗೆ ಇಂಕು ವಿವರಿಸಲೇ ಐನ ಮತ್ತು ಅಂಚದ ಭಾಗವತಂ ಇಜ್ಜನ್ನ ವಿಷಯ ಪೂರ ವಿಷಯ ಉಂಡು. ಅಂಚದ ಭಾಗವತಂ ಅಂಚಿನ ಒಂಜಿ ಪುರಾಣ ದಾದ ಪಂಡ ಐಟ್ ಚರ್ಚೆ ಉಪ್ಪುನ್ನೆ ಭಗವಂತನ ಬೊಕ್ಕ ಭಗವಂತನ ಭಕ್ತೇರ್ ಅದೇ ಪಂಡ ಶುದ್ಧ ಭಕ್ತಿದ ಗ್ರಂಥ ಭಾಗವತ ಭಕ್ತಿದ ಗ್ರಂಥ ಅದೇ ನಮಕ್ ಭಕ್ತಿ ಎಂಚಮ್ ಅನ್ಪೋಡು ಪೂರ ಭಾಗವತಂ ನಮಕ್ ಕಲ್ಪಾದು ಕೊರ್ಪುಡು ಅದೇ ಮಹಾರಾಜರ್ ನಕ್ಲ ಕತೆ ಅದೇ ಪ್ರಹ್ಲಾದ್ ಮಹಾರಾಜರ್ ಧ್ರುವ ಮಹಾರಾಜರ್ ನಿಮಿ ಮಹಾರಾಜರ್ ಅಂಬರೀಷ ಮಹಾರಾಜರ್ ಭರತ್ ಮಹಾರಾಜರ್ ಮಲ್ಲ ಮಲ್ಲ ಮಹಾರಾಜರ್ ನಕ್ಲ ಪೂರ ಕತೆ ತೊಟ್ಟಿಗೆ ಈ ಭಾಗವತಂ ನಮಗ್ ತೆರಿಪಾದು ಕೊರ್ಪುಣ ಅಂಚಿನೇ ನಮ್ಮ ಇತ್ತೆ ತೂಪುನ ಅಧ್ಯಯನೆ
ಈ ಭೌತಿಕ ಪ್ರಕೃತಿನ ತೆರಿಯುನ ಬಗೆ ಅದೇ ಈ ಭೌತಿಕ ಜಗತ್ತು ಬಗ್ಗೆ ನಮ್ಮ ತೆರಿಯೋ ನೋಡು ದೇವೇರ್ನ ಬಗ್ಗೆ ಅದೇ ನಮ್ಮ ಇಂಚ ತಿಕ್ಕದು ಬೂರ್ದ ಇದನ್ ಮಾತ ನಮ್ಮ ತುಯ್ಯ ಅದೇ ಅಂಚದ ಈ ಅಧ್ಯಾಯಡ್ 4 ಟಾಪಿಕ್ ಮೂಜಿ ಟಾಪಿಕ್ ನಮ್ಮ ಕವರ್ ಮಂತ ಇನಿ 4ನೇ ಟಾಪಿಕ್ಲ ಕವರ್ ಮನ್ಪ ಅಂಚದ ಸುರೂಟ್ ನಮ್ಮ ತುಯ್ಯ ನಮ್ಮ ಸ್ಥಿತಿ ಅದೇ ನಮ್ಮ ಏರ್ಲ ಫ್ರೀ ಇಜ್ಜ ಅದೇ ನಮ್ಮ ಅಂಚೆನ್ನು ನಮ್ಮ ಇಂಡಿಪೆಂಡೆಂಟ್ ಅನ್ನ ನಮ್ಮ ಏರ್ಲ ಇಂಡಿಪೆಂಡೆಂಟ್ ಆಯ್ತು ನಮ್ಮ ಫುಲ್ಲು ಕಾಲ ಕರ್ಮ ಗುಣ ನೆತ್ತ ಕಂಟ್ರೋಲ್ ಇಲ್ಲ ನಮ್ಮ ಎನ್ನಲ್ಲೇ ಕೋಲಾಪು ಎಂಜದು ಹೆಚ್ಚಿನ ಹಾಕಲ್ದಾದ ಮನ್ಪೇರು ಲೈಫ್ನ ಕಂಟ್ರೋಲ್ ಮನ್ಪೇರು ತುಪ್ಪೇರು ಅವು ಹಾಕಲ ಕಂಟ್ರೋಲ್ಗೆ ತಿಕ್ಕುಜಿ ಅದೇ ಯಾನ್ ಎನ್ನಲೆ ಕಾವಡು ಎನ್ನುವ ಅದೇ ನಾವು ಯಾನ್ ಎನ್ನಲೆ ಕಾವಡು ನಮ್ಮ ಎನ್ನಲೆ ಕೋಲಾಪುಜಿ ಅದೇ ಅಂಜದ ಪಂಡ ನಡಪುನೆ ಪುರ ಏರ ಎನ್ನಲೆಕ್ಕ ದೇವರ ಎನ್ನಲೆಕ್ಕ ಅದೇ ಅಂಜದ ಐತ ಅರ್ಥ ಆತು ಅಪಗೆ ಅನ್ ದಾಲ ಮನ್ಪುಜಿಂದು ಅವೇ ನೆತ ಅರ್ಥ ಅಂಚದ ಪಂಡ ಕೆಲವರು ಈ ವಿಷಯನ ತಪ್ಪಾದ ಅರ್ಥ ಮನ್ಪೊಂದೆ ಅಂಚ ನಮ್ಮ ಪ್ರಯತ್ನ ನಮ್ಮ ಮನ್ಪೋಡು ಅಂಚದು ಹರಿ ಚಿತ್ತ ಸತ್ಯ ಅದೇ ದಾಸರ್ ಭಜನೆ ಪನ್ಪೇರ್ ಬಾರಿ ಪುರ್ಲುದ ಭಜನೆ ಹರಿ ಚಿತ್ತ ಸತ್ಯ ನರ ಚಿತ್ತಕ್ಕೆ ಬಂದದ್ದು ಲವಲೇಶ ನಡೆಯದೊದೆ ದೇವರ ಇಚ್ಛೆ ಮಂತನೇ ನಡಪುನೆಗೆ ನಮ್ಮ ಇಚ್ಛೆ ಮಂತನ ನಡಪಂದಿಗೆ ಅದೇ ನಮ್ಮ ಇಚ್ಛೆ ಮಂತನೇನು ದೇವರ ಇಚ್ಛೆ ಮಂತನ ಅವು ಆಪುಣ ಕೆಲಸ ಆಪುಣ ಅವೇ ఒక ನಮ್ಮನೇ ಇಚ್ಛೆ ಮಂತಂಡ ಅವು ನಡಪುಜಿ ಅದೇ ದಾಯಪಂಡ ನಮ್ಮ ಫುಲ್ಲು ಕಾಲ ಕರ್ಮ ಗುಣ ಆಧೀನೋ ದೇಹೋಯಂ ಪಂಚಭೌತಿಕಂ ಅದೇ ನಮ್ಮ ಒಂಜಿ ಶ್ಲೋಕ ತೂದಿತ್ತ ನಾರದೇರು ಯುಧಿಷ್ಠಿರಕ್ ಪನ್ಪುನೆ ಅಂಚದ್ದು ನಮ್ಮ ಏರ್ಲ ಪಂಡ ನಮ್ಮ ಪುರ ಈ ಭಗವಂತನ ಶಕ್ತಿದ ನಿಯಂತ್ರಣಡುಲ್ಲ ಅಂಚ ನಮ್ಮ ಒಯ್ಕ್ಲ ಬೇಜಾರ್ ಮನ್ಪೆರೆ ಇಜ್ಜಿ ಮುಲ್ಪ ಅದೇ ತೆರಿನಕ್ಲು ಪಂಡ ವಾಸ್ತವದ ಏರೆಗೆ ಜ್ಞಾನ ಉಂಡು ಅಂಚಿನಕ್ಲು ಒಯ್ಕ್ಲ ದುಃಖ ಮನ್ಪುಜರು ಬೇಜಾರ್ ಮಂತೊಂದು ಕುಲುಜರು ಜೀವನ ಪಂಡ ಹೆಚ್ಚಿನಕ್ಲು ತುಲೆ ಉಲ್ಪನ ಯಾಪನ ಆಯ್ನ ವಿಷಯನ್ ಪತ್ತೊಂದು ಇಡೀ ಜೀವನ ಕೊರಗುವೆರು ದಾದ ಪ್ರಯೋಜನ ಪಲ್ಲೆಗೆ ಪಂಡ ಅವು ಅಕ್ಲ ಮಲ್ಲ ಅಜ್ಞಾನ ನಮ್ಮ ಮುಲ್ಪ ದುಃಖ ಅನುಭವಿಸರೆ ಮೈನ್ ರೀಸನ್ ಪಂಡ ಅಜ್ಞಾನ ಬೊಕ್ಕ ಭ್ರಮೆಕ್ ಬುರ್ರೆ ಅದೇ ಕೆಲವರಿಗೆ ಹೌದಾಯ ಅಂಚಂದು ದಾಯ ಅಂಚ ನಮ್ಮ ದೇವ ಪಂಡ ಕೊಡೆ ಒಂಜಿ ಕೆಲಸ ಪಂಡಿತ್ತೆ ಮಾತೆರೆಗ್ಲ ಅದೇ ಏರ್ ಮತ ಮಂದರೈನು ಅದೇ ದಾದ ತೂದು ಬರ್ರೆ ಪಂಡಿತ್ತೆ ಐನು ಅದೇ ದಾದೆ ಐನು ಶ್ಲೋಕ ತೂವನ್ ಬಲ್ಲೇನು ನೆನೆ ಪುಂಡೆ ಮರತ್ ಪೋಂಡ ಏರ್ ಮತ ತೂವನ್ ಬೈದಾರ ಅವರ ಮೆಸೇಜ್ ಪಾಡ್ಲೆ ಹರೇ ಕೃಷ್ಣ ತೂಕ ಏರ್ ಮಾತ ತೂವನ್ ಬೈದಾರ ಈ ನಿತ್ಯ ಪನೋಡಪ್ಪನು ಹಾಂ ಹರೇ ಕೃಷ್ಣ ಅಂದು ಏರ್ ಮಾತ ತೂವನ್ ಬೈದಾರ ಒಂಜಿ ಎಸ್ ಪಾಡ್ಲೆ ಏರ್ ಮಾತ ತೂತಾರ ಎಸ್ ಅಂದ್ ಪಾಡ್ಲೆ ತುಯ್ನಾಕ್ಲು ಆಶಾ ಮಾತಾಜಿ ತೂತೇರು ಅದೇ ಶ್ರೀಲೇಖಾ ಮಾತಾಜಿ ತೂತೇರು ವೆರಿ ಗುಡ್ ಹಾಂ ಶೈಲಜಾ ಮಾತಾಜಿ ತೂತೇರಿಗೆ ತೂತೇರು ಕಲ್ದೀಜಿ ಬಂಡೇರು ಹರ್ಷಿತಾ ಮಾತಾಜಿ ತೂತೇರು ವೆರಿ ಗುಡ್ ಯಸ್ ಅದೇ ತೂತುಜಿಗೆ ಮಮತಾ ಮಾತಾಜಿ ತೂತುಜಾರು ಹರೇ ಕೃಷ್ಣ ಅವೇ ಮಾತೆಲ್ಲ ತೋಡಿ ಪಂಡಿತ ಮಸ್ಟ್ ಇಂಪಾರ್ಟೆಂಟ್ ವಿಷಯ ಪಣ ನಮ್ಮ ದೇವೇರ್ನ ವಿಚಾರಕ್ಕೆ ನೋಡು ಅದೇ ಅಂಚಾಣನೆ ನಮ್ಮ ಗೊಂದಲ ಪರಿಹಾರ ಅಪ್ಪನೆ ಅದೇ ಜೀವನ ಕನ್ಫ್ಯೂಷನ್ ಇರ್ದು ನಮ್ಮ ಕ್ಲಾರಿಟಿಗೆ ಬರೋಂಡ ನಮಕ್ಕೆ ನೋಡು ಅದೇ ಅಂಚದು ಓಕೆ ನೈತ ವಿಷಯ ಬೊಕ್ಕ ಚರ್ಚೆ ಮನ್ಪೆ ಅವೇ ಮಾತೆಲ್ಲ ತೆರಿಯೋಡಾಯ್ನ ಕಲ್ಪೋಡಾಯ್ನ ವಿಷಯ ಈ ಭಾಗವತಂದ ಮಸ್ತ್ ಇಂಪಾರ್ಟೆಂಟ್ ಚಾಪ್ಟ್ರೇ ಎರಡನೇ ಅಧ್ಯಾಯ ಒಂಜಿನೇ ಸ್ಕಂದದ ಮಸ್ತ್ ಇಂಪಾರ್ಟೆಂಟ್ ಪಂಡ ಐಟು ಭಕ್ತಿದ ವಿಷಯನ್ ಭಾರಿ ನೆಟ್ಟು ಪಂತೇರು ಸುಮಾರು ವಿಷಯ ಉಂಡು ಅಂಚದ ಇಡೀ ಭಾಗವತಂಡೆ ಅಧ್ಯಾಯ ಮಸ್ತ್ ಇಂಪಾರ್ಟೆಂಟ್ ಅಧ್ಯಾಯ ದಯಪಂಡ ನಮ್ಮ ಆಚಾರ್ಯರು ಹೈಯೆಸ್ಟ್ ಶ್ಲೋಕ ಕೋಟ್ ಮಂತನ್ನೇ ಅಧ್ಯಾಯ ಡಿವಿನಿಟಿ ಆ್ಯಂಡ್ ಡಿವೈನ್ ಸರ್ವಿಸ್ ದೈವತ್ವ ಬೊಕ್ಕ ದೈವಿ ಸೇವೆ ಅಂಚದ ಐಟು ಭಕ್ತಿಡ್ ನಮ್ಮ ಶ್ರದ್ಧಾ ಇರ್ದು ಪ್ರೇಮ ಮುಟ್ಟದ ವಿವರಣೆ ಪೂರ ಕೊರ್ಪೆರ ಇನ್ನು ಸಂಪ್ರದಾಯದ ಬರ್ಪುನ ಆಚಾರ್ಯರ್ನಕ್ಲು ಜೀವ ಗೋಸ್ವಾಮಿ ವಿಶ್ವನಾಥ್ ಚಕ್ರವರ್ತಿ ಠಾಕೂರು ಇಂಚಿನ ಮಹಾನ್ ಆಚಾರ್ಯರು ಮತ್ತ ವಿವರಿಸದೇರು
ಈ ವಿಷಯ ನಂಚದ ನಮ್ಮ ಇತ್ತೆ ಈ ವಿಷಯಕ್ಕೆ ಬರ್ಕ ಓಕೆ ಐತೆ ವಿಷಯ ಬೊಕ್ಕ ಚರ್ಚೆ ಮನ್ಪುಗವೆ ಟೈಮ್ ಲಾಂಡ್ ಅಂಚದ ಐದು ಬೊಕ್ಕ 13-13ನೇ ಶ್ಲೋಕಡ್ ಆತ್ಮ ಬೊಕ್ಕ ಪರಮಾತ್ಮನ ತೀರ್ಮಾನ ಎಕ್ಸಾಂಪಲ್ ದೊಟ್ಟಿಗೆ ನಮ್ಮ ತುಯ್ಯ ಐದು ಬೊಕ್ಕ ಇತ್ತ ನಮ್ಮ ತೂಪುನೆ 14-15-14 ಅದೇ ಕೋಡೆ 14-15ನೇ ಶ್ಲೋಕ ತೂತ ಅಂಚದ ಪಂಡ ನಮಕ್ ಭೌತಿಕ ಪದರ ಇಜ್ಜಂದನ ಆತ್ಮ ಅಂಚದ ಆತ್ಮ ಅವು ಶುದ್ಧವೈನ ಅದೇ ಅಂಚದ ನಮ್ಮ ಇತ್ತೆ ಅಜ್ಞಾನದ ಕಾರಣ ಈ ಜಗತ್ತದ ದಾದಾದು ಬಿಡ್ತಾ ಬಂಧನಗ ಬಿಡ್ತವೆ ಹೆಂಗ್ ಕೊಡೆಲ್ಲ ಪಂಡೆ ಈ ವಿಷಯದ ನಮ್ಮ ಇನಿತ ಕ್ಲಾಸ್ ಡಿಟೇಲ್ ಆ ಚರ್ಚೆ ಮನ್ಪರುಲ್ಲವೇ ಮಸ್ತ್ ಇಂಪಾರ್ಟೆಂಟ್ ವಿಷಯ ಅಂದು ಅಂಚ ನಮ್ಮ ಇಂಚ ಬಂಧನ ಹಿಡಿದು ಪಿದೈ ಬರೋಳಿ ಈಗ ಪರಿಹಾರ ಇಂಚಿನ ಪೂರ ಈ ಅಜ್ಞಾನ ಹಿಡಿದು ಪಿದೈ ಆ ತತ್ವದೊಟ್ಟಿಗೆ ನಮ್ಮ ಇನಿತ ಕ್ಲಾಸ್ ತೂಕ ಅಂಚದ ಏನ ಐಕೋಸ್ಕರ ನೆನೆಪ್ ಮನ್ಪೆ ಕೋಡೆದ ಕ್ಲಾಸ್ ನಮ್ಮ ದಾದ ತುಯ್ಯ 14-15ನೇ ಶ್ಲೋಕ ತೂದಿತ್ತ 14ನೇ ಶ್ಲೋಕದ ಪಂಡೆರ ಭಕ್ತೆ ಪಂಚಭೂತಲೆಡ್ ಭೌತಿಕ ಭೋಗದ ವಸ್ತುಲೆಡ್ ಭೌತಿಕ ಇಂದ್ರಿಯಲೆಡ್ ಬೊಕ್ಕ ಭೌತಿಕ ಮನಸ್ಸು ಬುದ್ಧಿಶಕ್ತಿ ಲೀನ ಪಂಡದು ತೋಜಿಂಡಲ್ಲ ಅಂಚ ತೋಜಿಂಡಲ್ಲ ಆಯ್ ಜಾಗೃತ ಬೊಕ್ಕ ಅಹಂಕಾರ ಮುಕ್ತ ಪಂಡದು ನಮ್ಮ ತೆರಿಯೋಣ ನಿಜವಾಯದು ಭಕ್ತಿ ಡೇರು ಪಂಡ ಭಕ್ತರು ಪಂಡ ಅಕ್ಲ ಲಕ್ಷಣ ಹಿಡಿದು ನಮಗೆ ಗೊತ್ತಾಪ ಅವೇ ಏರ್ಲ ಡ್ರೆಸ್ ಬಾಡಿ ಒಟ್ಟಿಗೆ ತಿಲಕ ಅದೇ ಮಲ್ಲ ನಾಮ ಪಾಡ್ದು ನಾಲಿಡ್ ಕಂಟಿ ಮಾಲೆ ಬೊಕ್ಕ ಬೊಲ್ದು ಅದೇ ಡ್ರೆಸ್ ಪಾಡ್ದು ಕೈಟ್ ಜಪ ಮಾಲೆ ಪತೊಂಡ ಅತ್ತು ಭಕ್ತರು ನಮ್ಮ ಇಂಚ ಅರ್ಥ ಮಂತೋನುಲಿ ಅಕ್ಲ ಲಕ್ಷಣ ಅರ್ಥಗೈತೆ ಕಪಿಲ ಭಗವಂತನೇ ಪಂಡದು ಕೊರಿಯರ್ ನಮ್ಮ ಕತೆ ರಡ್ಡು ಶ್ಲೋಕಡು ನಮ್ಮ ತೂದಿತ್ತ ನೀಕು ದುಂಬುದ ಅಧ್ಯಾಯ ಏತನೇ ಅಧ್ಯಾಯ ತೂದಿತ್ತ ಸಾಧುನ ಲಕ್ಷಣ ಏರೆಗ್ ನೆನೆಪುಂಡು ಅದೇ ಮಾತಾಡಿಲ್ಲ ಶ್ಲೋಕಲ ಕಲ್ಪರೆ ಪಂಡಿತ್ತ ಅದೇ ಏರೆಗ್ ನೆನಪುಂಡವು ಚಾಟ್ ಬಾಕ್ಸ್ ಡೋರ ಮೆಸೇಜ್ ಪಾಡ್ಲೆ ವಾ ಅಧ್ಯಾಯ ಶ್ಲೋಕ ನಂಬರ್ ಅಡಕ್ಕೆ ಏರೆಗ್ ನೆನಪುಂಟುಕ್ಕ ಅವೇ ಹರೇ ಕೃಷ್ಣ ಶೈಲಜ ಮಾತಾಡಿರ 25 25ನೇ ಅಧ್ಯಾಯ ತೂದಿತ್ತದೆ ಆಶಾ ಮಾತಾಜ್ ಪಂಡೇರಿ ಇರುವ 21-22 ಅವೇ 21-22ನೇ ಶ್ಲೋಕ ಮತ್ತು ಅಂಚದ ಲಕ್ಷಣ ಅರ್ದು ಗೊತ್ತಾಪುಂಡವೇ ಓಲಾತೆ ಪಂಡ ಇಜಿನ ತುಲೆ ಒಂಜಿ ಪ್ರತಿಯೊಂಜಿಲ್ಲ ಶಾಸ್ತ್ರದ ಪೂರ ಪಂತೇರ್ ಐಕ್ ನಮಕ್ ಮೈನ್ ಶಾಸ್ತ್ರ ಪ್ರಮಾಣ ಪಂಡ ಒಂಜಿ ವ್ಯಕ್ತಿ ಜೀವನಡ್ ಮಿತ್ ಪೋಂಡ ಪಂಡ ಕಲಿಯುಗಡ ಭಾರಿ ಕಷ್ಟ ಶಾಸ್ತ್ರ ತೆರಿನಕ್ಲೆ ಭಾರಿ ಕಮ್ಮಿ ಅದೇ ಅಂಚದ ಸಾಮಾನ್ಯ ಜನಕ್ಲೆ ಗೊತ್ತೇ ಆಪುಜವು ಅದೇ ಪಣ ಅಂಚಿನವ್ಲು ಅಕ್ಲೆ ಎಡ್ಡೆ ಟ್ರೈನ್ ಅಂಡ ಸರಿಯಾಯನ ಗುರುಂಡ ಕಲ್ತಂಡ ಬೊಕ್ಕ ಬಾಕಿದಲ್ಪ ಎಂಚಿಂಜಿನ ಮೋಸ ನಡಪುಂಡು ಅಕ್ಲೆ ಪೂರ ಗೊತ್ತಾಪುಂಡು ಇಜಿನ ಅಕ್ಲೆ ಗೊತ್ತಾಪುಜಿ ಇಜಿನ ಅಕ್ಲೆ ಚೀಟಾಪೇರ್ ಎತ್ತೋ ಜನ ಚೀಟಾಪೇರ್ ಆ ಒಂದು ಉಲ್ಲೇರ್ ಅದೇ ಐಕೋಸ್ಕರ ಕೃಷ್ಣ ಗೀತಾಡ್ ಪನ್ಪೇರು ನಮ್ಮ ಜೀವನಡ್ ಮಿತ್ತು ಬರೋಂಡ ನಮ್ಮ ಶಾಸ್ತ್ರನ ಪ್ರಮಾಣವಾದ ಗೆತ್ತು ನೋಡಿ ಅದೇ ನಮ್ಮ ಭಗವದ್ಗೀತಾಡ್ ತೂಪ ಕೃಷ್ಣ ಪನ್ಪೇರು ತಸ್ಮಾ ಶಾಸ್ತ್ರಂ ಪ್ರಮಾಣಂ ತೇ ಕಾರ್ಯ ಅಕಾರ್ಯ ವ್ಯವಸ್ಥಿತೌ ಜ್ಞಾತ್ವಾ ಶಾಸ್ತ್ರ ವಿಧಾನೋಕ್ತಂ ಕರ್ಮ ಕರ್ತುಂ ಇಹರ್ಹಸಿ ಅಂಚದ ಪೂರತ ಲಕ್ಷಣ ಪನ್ಪೇರು ಒಂಜಿ ಭಕ್ತರ್ನ ಲಕ್ಷಣ ಇಂಚಿನ ಬೊಕ್ಕ ತಿರಿನಕ್ಲ ಅದೇ ಒಂಜಿ ನಾಲೆಜ್ ಇತ್ತನ ಪರ್ಸನ್ನ ಲಕ್ಷಣ ಇಂಚಿನ ಬೊಕ್ಕೊಂಜಿ ಆಧ್ಯಾತ್ಮಿಕ ಗುರುನ ಲಕ್ಷಣ ಇಂಚಿನ ಈ ಪೂರ ವಿಚಾರ ಪ್ರತಿಯೊಂಜಿಲ ಅದೇ ಒಂಜಿ ಸ್ತ್ರೀ ಉತ್ತಮ ಸ್ತ್ರೀಯರ್ನ ಲಕ್ಷಣ ಇಂಚಿನ ಉತ್ತಮ ಪುರುಷರ್ನ ಲಕ್ಷಣ ಇಂಚಿನ ಪೂರಾ ಶಾಸ್ತ್ರ ನಮಕ್ ತೆರಿಪಾದು ಕೊರ್ಪುನ ಐಟೇ ನಮ್ಮ ಅಂಡರ್ಸ್ಟ್ಯಾಂಡ್ ಮಂತು ನೋಡಿ ಬೊಕ್ಕ ನಮ್ಮ ನೆಡ್ದು ನಮ್ಮ ತೂದ ಅರ್ಥ ಮಂತು ನರಪ ಶಾಸ್ತ್ರ ನಮಕ್ ಇಂಡಿಕೇಶನ್ ಕೊರ್ಪುನ ಅದೇ ಇಂಚೆ ಇಂಚೆ ಉಪ್ಪರ ಆ ಲಕ್ಷಣ ನೋಟಿಸ್ ಮಂತದ ನಮ್ಮ ಅರ್ಥ ಮಂತನೊಲಿ ಮೆಕ್ಲು ಆ ಲೆವೆಲ್ ದಕ್ಲು ಅದೇ ಶಾಸ್ತ್ರ ಲಕ್ಷಣ ಪನ್ಪರಿತೆ ಕೆಲವು ಇತೆ ನಮ್ಮ ಈಶಾವಾಸ್ಯ ಉಪನಿಷತ್ತು ಉಂಡಲ್ಲ ಆಯ್ತಾ ಪಂಡ ಆಜಿ ಬೊಕ್ಕ ಏಳ್ನೆ ಮಂತ್ರ ತೂಂಡ ಐಟ್ ಪಂತರು
ಒಂಜಿ ಅಧ್ಯಾತ್ಮಡ್ ಪ್ರಗತಿ ಸಾಧಿಸೈನ ವ್ಯಕ್ತಿ ಇಂಚ ಉಪ್ಪೇರು ಲಕ್ಷಣ ಪನ್ಪೇರು ಅವೇ ಅಂಚದ ಉಪನಿಷತ್ತುಡ್ಲ ಕೊಡ್ತೇರು ಅದೇ ಪ್ರಭುಪದೈನು ಎಕ್ಸ್ಪ್ಲೇನ್ ಅನ್ಪೇರು ನಮಗೆ ಬಾರಿ ಪೊರ್ಲುಡು ಈಶ ಉಪನಿಷತ್ತುಡು ತಿರಿಪಾದ ಕೊರ್ಪೇರು ಅಲ್ಪನೆ ಅರ್ ಪನ್ಪೇರು ಕನಿಷ್ಠಾಧಿಕಾರಿ ಮಧ್ಯಮಾಧಿಕಾರಿ ಉತ್ತಮಾಧಿಕಾರಿ ಅದೇ ಭಕ್ತಿರ್ನ ಇಟ್ಲ ಬೇತೆ ಬೇತೆ ಕ್ಯಾಟಗರಿ ಉಂಡು ಅಂಚದ ಐಡ್ದು ನಮ್ಮ ಅರ್ಥವಂತುಲು ಇಂಚ ನಮಗೆ ಗೊತ್ತಾಪುಜಿ ಅದೇ ಪಂಡ ಭಗವಂತ ಗೀತಾಡ್ಲ ಐಕೆ ಪನ್ಪುನೆ ಎರೆಗೆ ಜ್ಞಾನದ ಕಣ್ಣು ಉಂಡು ಅಕ್ಲು ಪೂರ ಎಲ್ಲ ತೂಪೆರಿಗೆ ಅಕ್ಲಿಗೆ ಅರ್ಥ ಆಪುಂಡು ಅಣ್ಣ ಮೂರ್ಖಿರಾಯಿನ ಅಕ್ಲಿಗೆ ಓಲ ಗೊತ್ತಾಪುಜಿ ಅಕ್ಲೆ ಪೂರ ಅದೇ ಪಂಡ ಅಕ್ಲು ಬ್ಲೈಂಡ್ ಕುರುಡೇರು ಟ್ರೈನ್ ಆತುಜೇರು ಟ್ರೈನ್ ಆವಡು ಟ್ರೈನ್ ಆಯ್ಜಿಂದ ನಮ್ಮ ಮೋಸಪೊಪ್ಪ ಐ ಕಲ್ಪೋಡು ಸಂಪ್ರದಾಯಡ್ ಬರೋಡು ಅತೆ ದೇವರನ ವಿದ್ಯೆ ಸರಿಯಾದ ಕಲ್ಪೋಡು ಅಂಚಾನೇ ನಮ್ಮ ಜೀವನಡ್ ಮಿತ್ತು ಬರೋಳಿ ಬೊಕ್ಕ ಭಕ್ತಿದ ಪೂರ್ಣ ಪ್ರಯೋಜನ ನಮಕ್ ಪಡೆಯೋದು ಅವೇ ಕಂಪ್ಲೀಟ್ ಅದೇ ಪ್ರಯೋಜನ ನಮಗ್ ತಿಕ್ಕೊಂಡು ತಿರಿದ್ ಮಂತಂಡ ಫುಲ್ ರಿಸಲ್ಟ್ ತಿಕ್ಕೊಂಡು ಶಾಸ್ತ್ರ ಪನ್ಪುಂಡು ಅದೇ ಕೃಷ್ಣ ಭಗವಂತನೇ ಪನ್ಪೇರು ಭಾಗವತಂದ 10ನೇ ಸ್ಕಂದಡು ನಂದ ಮಹಾರಾಜರೇ ಪನ್ನಗ ನಂದ ಮಹಾರಾಜರ ನಕ್ಲು ಒಂಜಿ ಯಜ್ಞ ಮಂತೊಂದು ಉಪ್ಪೇರು ಅವೇ ಇಂದ್ರಗೋಸ್ಕರ ಅಂಜದ ಕೇನ್ವೇರು ಅಪ್ಪ ದಾದ ಮಂತೊಂದು ಉಲ್ಲಾರು ಪಲ್ನೆ ಇಂಕುನ್ ದಯಪಂಡ ತಿರಿದ್ ಮಂತನೇ ನಮಕ್ ಫಲ ಬರ್ಪುನೆ ಅಜ್ಞಾನಡ್ ಮಂತನ ಫಲ ಬರ್ಪುಜಿಂದ ಇದು ಪೂರ್ಣ ಪ್ರಯೋಜನ ನಮಕ್ ತಿಕ್ಕುಜಿಂಕ್ ಪಲ್ನೆ ನಿಖಲ್ ದಾದ ಮಂತೊಂದು ಉಲ್ಲಾರು ಐಕೋಗ ನಂದ ಮಹಾರಾಜರು ಪೂರ ಪನ್ಪೇರು ಅವು ಅಲ್ಪ ನಮಗ್ ಗೊತ್ತಾಗ ಆ ವಿಷಯ ಅಂಚ ಮುಲ್ಪ ತುಲೆ ದಾದ ಪನೊಂದುಲೇರು ಪಂಡ ಪಂಚಭೂತಲೇಡು ಭಕ್ತೆ ಪಂಚಭೂತಲೇಡು ಭೌತಿಕ ಭೋಗದ ವಸ್ತುಲೇಡು ಭೌತಿಕ ಇಂದ್ರಿಯಲೇಡು ಬೊಕ್ಕ ಭೌತಿಕ ಮನಸ್ಸು ಬುದ್ಧಿಶಕ್ತಿಡು ಲೀನಾ ಪಂಡು ತೋಜಿಂಡಲ ಆಯೆ ಜಾಗೃತ ಬೊಕ್ಕ ಅಹಂಕಾರ ಮುಕ್ತೆ ಪಂಡು ತಿರಿಯು ನೋಡು ಅಂಚದ ಆಯಗ ಉಳೈದ ಅರಿವು ಉಪ್ಪುಣಿಗೆ ಬೊಕ್ಕ ಅಹಂಕಾರದ್ದು ಮುಕ್ತಿ ಆದ ಉಪ್ಪೆರಿಗೆ ನಿಜವಾಯಿನ ಭಕ್ತಿ ಸೇವೆಡು ಈರು ಉಪ್ಪೆರು ಅಕ್ಲೆಗ ಅಹಂಕಾರ ಉಪ್ಪುಜಿಗೆ ಅಕ್ಲೆಗೆ ಗೊತ್ತುಪ್ಪುಣಿಗೆ ಯಾನು ದಾಲ ಹತ್ತು ಅಂಚದ ಅಕ್ಲೆಗೆ ತುಲೆ ನಮ್ಮ ಇಂಚಿನ ಅವಮಾನ ಮಂತಂಡಲ ಸಮ್ಮಾನ ಮಂತಂಡಲ ಐಟಕ್ಲು ವಿಚಲಿತ ಆಪುಜರು ಒಂಜೇಲಕ್ಕೆ ಉಪ್ಪೇರು ಇದನ್ ಪುರ ಪನ್ನೊಂದು ಪೊಪ್ಪೇರು ಅಂಚದು ಮುಲ್ಪ ಏನು ಪಂಡೇರು ನೆಕ್ಸ್ಟ್ ಶ್ಲೋಕಡ್ ಪನ್ಪೇರು ಮುಲ್ಪ ಕಪಿಲ ಭಗವಂತ ದಾದ ಪನ್ಪೇರು ಪಂಡ ಜೀವಿ ದ್ರಷ್ಟಾರನಂಚೆನೆ ತನ್ನ ಅಸ್ತಿತ್ವನು ಸ್ಪಷ್ಟವಾದ ಅನುಭವಿಸೋಲಿ ಆಂಡ ಗಾಢ ನಿದ್ರೆಡ್ ಅಹಂಕಾರ ಅದೃಶ್ಯ ಆಯ್ನ ಕಾರಣಡ್ದು ತನ್ನ ಸಂಪತ್ತು ಕಲೆಯೊಂದು ದುಃಖಿತನಾಯ್ನ ವ್ಯಕ್ತಿ ತನ್ನನೇ ಕಲೆಯೊಂದು ಪಂದು ಭಾವಿಸವನಂಚನೆ ಜೀವಿ ತಾನೇ ನಷ್ಟವಾಯಿನಂಚನೆ ಪಂಡದು ತಪ್ಪಾದ ತಿರಿಯುನ್ಬೇಡಿ ಅಂಚದು ಪಂಡ ಆಯೆ ಭ್ರಮೆಟುಲ್ಲೆ ಆಯ್ ನಷ್ಟ ಆಯ್ನಂಚನೆ ತೋಜುವೆ ಪಂಡ ನಿಜವಾದ ಆಯ್ ನಷ್ಟ ಆತುಜೆ ಪಣ ಅಜ್ಞಾನದ ಕಾರಣ ಅದೇ ಅಂಚದು ಆಯನಾಯ್ ತಪ್ಪಾದು ಐಡೆಂಟಿಫೈ ಮನ್ಪೇನ್ ಅಂಚದಿನಿ ಮತ್ತೆ ನಮ್ಮ ಈ ಶ್ಲೋಕ ತೂಕ ನೆಟ್ ದಾದ ಪನ್ಪಿರಿ 14ನೇ ಶ್ಲೋಕ ಈ ಶ್ಲೋಕದ ವಿಷಯ ನಮ್ಮ ಇನ್ನಿತ ಕ್ಲಾಸಡ್ ಫುಲ್ಲು ಚರ್ಚೆ ಮನ್ಪಿರೋಲ್ಲ ಶ್ಲೋಕ 14 ಯಾನ್ ಮೂಜಿ ಸರಿ ಶ್ಲೋಕ ಪನ್ಪೇವೆ ನಾವು ಕೋಡೆನೆ ತುಯ್ಯ ಭಾಗವತದ ಒಂಜಿ ಶ್ಲೋಕಲ ನಮ್ಮ ಏತ್ ಶ್ರದ್ಧಾ ಭಕ್ತಿಡ್ ಪನ್ಪ ಕೇನ್ಬಾ ಅವು ದಾದ ಮನ್ಪುಣ್ ನಮ್ಮನ್ನು ಶುದ್ಧ ಮನ್ಪುಣ್ ಅವೇ ಅಕ್ಲಿ ಪೂರ ಉದ್ಧಾರ ಮನ್ಪೇರು ಪುರಾಣ ಬೇತೆ ಬೇತೆ ಜಾಗಿಡಿ ಇದನ್ ಪಂತರ್ನೆ ತಮ್ಮ ಮೈಮೇನ ಶ್ಲೋಕ 14 ಏವಂ ಪ್ರತ್ಯವಮೃಶ್ಯ ಆಸೋ ಆತ್ಮನಂ ಪ್ರತಿಪದ್ಯತೆ ಸಾ ಅಹಂಕಾರಸ್ಯ ದ್ರವ್ಯಸ್ಯ ಯ ಅವಸ್ಥಾನಂ ಅನುಗ್ರಹ ಏವಂ ಪ್ರತ್ಯವಮೃಶ್ಯ ಆಸೋ ಆತ್ಮಾನಂ ಪ್ರತಿಪದ್ಯತೆ ಸಾ ಅಹಂಕಾರಸ್ಯ ದ್ರವ್ಯಸ್ಯ ಯ ಅವಸ್ಥಾನಂ ಅನುಗ್ರಹ ನಾನು ಹೊರ ಪನ್ಪೆ ಒಬ್ಬ ಮಾತೆಲ್ಲ ಶ್ಲೋಕ ರಿಪೀಟ್ ಮನ್ಪುಗ ತುಲೆ ಒಂಜಿ ಶ್ಲೋಕ ನಮ್ಮ ಮಾತೆಲ್ಲ ಒಟ್ಟಿಗೆ ಪನ್ಪ ಅದೇ ಬೊಕ್ಕ ಒಂಜಿ ಶ್ಲೋಕ ನಮ್ಮ ಉರಿಯುರಿಯಾದ ರಿಸೈಟ್ ಮನ್ಪರೆ ಚಾನ್ಸ್ ಕೊರ್ಪ ಬೊಕ್ಕ ಲಾಸ್ಟ್ ಸಂಡೇ ಅದೇ ಮಾತೆರೆಗ್ಲ ಪನ್ಪುನ ಅವಕಾಶ ಕೊರ್ಪ ಅಂಜೊಂದು ಫಿಲ್ಟ್ರೇಷನ್ ಅಂಡ ಫಸ್ಟ್ ದೇಕ ಮಾತೆರೆಗ್ಲವೇ ಇತ್ತೆ ಸಂಡೇಗೆ ಮಾತೆಲ್ಲ ಬರ್ಪುಜೇರು ಅಂಡ
ಶ್ಲೋಕ ಪನ್ನೆರ అనಗ ಹೆಚ್ಚಿನ ಭಕ್ತರು ಪನ್ಪೆರು ಆಲ್ಮೋಸ್ಟ್ ಅದೇ ಇತ್ತೆ ಹೆಚ್ಚಿನ ಭಕ್ತರು ಪನ್ಪೆರು ಶ್ಲೋಕ ನಮ್ಮ ಇತ್ತೆ ತೂವೊಂದುಲ್ಲ ಜಗನ್ನಾಥ್ ಪುರಿದ ಮಹಾತ್ಮ ಪಂಡ ರಥಯಾತ್ರೆ ರಥನು ಒಯ್ಪುನೆತ ಮಹಿಮೆ ಇಂಚಿನ ಬ್ರಹ್ಮ ಪುರಾಣ ತುಯ್ಯ ಅಂಚದ ಇತ್ತೆ ನಮ್ಮ ಸ್ಕಂದ ಪುರಾಣ ತೂವೊಂದುಲ್ಲ ನೆಕ್ಸ್ಟ್ ನಮ್ಮ ನಾರದ ಪುರಾಣ ದಾದ ಪಂತೆರು ಪದ್ಮ ಪುರಾಣ ದಾದ ಪಂತೆರು ರಥ ಒಯ್ಪುನ ಮಹಾತ್ಮ್ಯದ ಬಗ್ಗೆ ಅಂಚದ ಒಂಜೊಂಜಿ ಶ್ಲೋಕ ನಮ್ಮ ಕಲ್ತೊಂದು ಮಸ್ತ್ ಇಂಪಾರ್ಟೆಂಟ್ ಶ್ಲೋಕ ಅಂಚದ ಈ ಶ್ಲೋಕ ಒಂಜಿ ಶ್ಲೋಕಲ್ನ ಅದೇ ಪಂಡ ಅವು ಶಾಸ್ತ್ರ ಪಂಡ ದೇವರ್ನ ವಾಣಿ ಏಕೋಸ್ಕರ ಶ್ಲೋಕದೊಟ್ಟಿಗೆ ನಮ್ಮ ಕಲ್ಪೋಡು ಅವೇ ಅಂಚದ ಅರ್ಥ ಪುಣೆ ಡಬಲ್ ಟ್ರಾನ್ಸ್ಲೇಷನ್ ಪಾಡ್ನು ಲೈನ್ ಪಾಡುನತೆ ಫಸ್ಟ್ ಒಂಜಿ ಆಯ್ತು ಅರ್ಥನ ಪಾಡ್ನು ಬೊಕ್ಕ ಬ್ರ್ಯಾಕೆಟೆಡ್ ಶ್ಲೋಕ ಪಾಡ್ನು ಅಂಚದಾಯ ಪಾಡ್ನೆ ಅದೇ ನಮ್ಮ ಪೊರ್ಲುಡ್ ಕಲ್ಪೋಡು ಅದೇ ಅವಾಗ ನಾವು ಅರ್ಥ ಆಪುಣ್ ತುಲೆ ಪಣ ಸಂಸ್ಕೃತ ಅಂಚಾಂಡಲ್ಲ ನಮ್ಮ ಕಲ್ಪೆರ ಆಪುಣ್ ಚೂರ ಆಂಡಲ ಅವೇ ಅಂಚಲ್ನ ಕಲ್ಪೋಡು ದಯಪಣ ಪ್ರಭುಪಾದ ನಮಗೆ ಇತ್ತು ಪೊರ್ಲುಡು ಪದ ಪದ ಅನುವಾದ ಕೊಡ್ತೇರು ದಯಪಣ್ಣೆಗೆ ನಮ್ಮ ಪೊರ್ಲುಡು ಕಲ್ಪೋಡು ಅದೇ ಮಾತೆರೆಗ್ಲ ನಮ್ಮೆಲ್ಲ ಪಂಡದ್ ಕೊರೋಡು ಅದೇ ಅಂಚ ಚೈತನ್ಯ ಮಹಾಪ್ರಭುನ ಆರ್ಡರ್ ಅವು ಅಮಾರ ಆಜ್ಞಾ ಗುರು ಹೋಯ ಯಾರೇ ದೇಕ ತಾರೇ ಕಹ ಕೃಷ್ಣ ಉಪದೇಶ ಚೈತನ್ಯ ಮಹಾಪ್ರಭು ಅಂತೀರಿ ಎನ್ನ ಆರ್ಡರ್ ಎಂಚಿನ ಪಂಡ ಚೈತನ್ಯ ಮಹಾಪ್ರಭು ದೇವರು ಸಾಕ್ಷಾತ್ ಕೃಷ್ಣ ನಿಕ್ಲು ಮಾತೆರ್ಲ ಗುರು ಆವಡು ಇಂಚ ಮನಸ್ಸು ಬತ್ಲೆಗೆ ಪನ್ಪುನೆತ್ತು ಯಾರೇ ದೇಕ ತಾರೇ ಕಹ ಕೃಷ್ಣ ಉಪದೇಶ ದೇವರು ಎಂಚಿನ ಪಂತೆರೆ ಶಾಸ್ತ್ರಡು ನಾವು ಶಾಸ್ತ್ರ ಪ್ರಮಾಣ ಅದೇ ಐನು ನಮ್ಮ ಜನಕ್ಲಿಗೆ ಅಂಚೆನೆ ಪನೋಡಿಗೆ ಅದೇ ಅಂಚಂಡ ತುಲೆ ನಮಗೆ ದೇವರನ ಅನುಗ್ರಹ ಹಾಪುಣಿಗೆ ಸ್ಕಂದ ಪುರಾಣ ಪನ್ಪೇರು ಅಂಚಿನ ವ್ಯಕ್ತಿ ಪಣ ಪ್ರಯತ್ನ ಮನ್ಪೇರು ಅಕ್ಲಿಗೆ ನರರೂಪಿ ಜನಾರ್ದ ಪಣ ಅಕ್ಲಡ ದೇವರನ ಆತ್ ಸನ್ನಿಧಾನ ಉಪ್ಪುಣಿಗೆ ಭಗವಂತ ಅಕ್ಲಿಗೆ ಆತ್ ಗೈಡ್ ಮನ್ಪೇರಿಗೆ ಅವೇ ದೇವರು ನಮ್ಮ ಹೃದಯ ಬತ್ತು ಕುಲ್ಲೇರು ನಮ್ಮ ಪ್ರಯತ್ನ ಮನ್ಪೋಡು ಅದೇ ಪ್ರಯತ್ನ ಮಂತುಜಿ ನಾಪೂಜಿ ಅದೇ ದೇವರು ತೂಪೇರು ಭಗವಂತ ಪನ್ಪೇರು ಏ ಯಥಾಮಾಂ ಪ್ರಪದ್ಯಂತೆ ತಾನ್ಸ್ತತೈವ ಭಜಾಮ್ಯಹಂ ಏರೆಂಕ್ ಇಂಚ ಶರಣಾಗತಿ ಆಪೇರ ಅಕ್ಲಿಗೆ ಅಂಚ ಅನುಗ್ರಹ ಮನ್ಪೇನ್ ಪ್ರಯತ್ನ ಮನ್ಪೋಲೇತೆ ಅಂಚದೀತೆ ಸಂಡೆ ಮಾಚರೆಗ್ಲ ಪನರ ಅಪಜಾಂಡಲ ಐಕ್ಲ ಪನೋಡು ಮಾತೆಲ್ಲ ದುಂಬು ಬರ್ಡು ಹೆಚ್ಚಿನ ಭಕ್ತರು ಬರ್ಪೇರು ತುಲೆ ಪನ್ಪೇರ ಅದೇ ಇದು ಖುಷಿ ಆಪುಂಡು ಬೊಕ್ಕ ಈ ಶ್ಲೋಕ ಪನ್ಪನ ಒಪ್ಪುಣತೆ ನಮ್ಮ ಕ್ಲಾಸ್ ಆದು ಜಪ ಮಂತದ ಒಂಜಿ ಶ್ಲೋಕ ಪನ್ಪನ ಒಪ್ಪುಣ ಇಟ್ಲ ಕೆಲವು ಹೆಚ್ಚಿನ ಭಕ್ತರು ಪನ್ಪೇರು ಆಲ್ಮೋಸ್ಟ್ ಅದೇ ಸಾಧಾರಣ ಅರ್ಧ ಕ್ಲಾಸ್ ಇತ್ತನಕ್ಲು ಪೂರ ಶ್ಲೋಕ ಪನ್ಪೇರು ಬಾರಿ ಖುಷಿತ ವಿಷಯ ಬೊಕ್ಕ ಈ ಶ್ಲೋಕ ಎಂಚಿನೋಡು ಮಾತೆ ಲೇರ್ ಕ್ಲಾಸ್ ಉಳ್ಳಾರ್ ಪೂರ ಎಲ್ಲ ಪನೋಡವೆ ಈ ಶ್ಲೋಕ ಒಂಜೊಂಜಿ ಶ್ಲೋಕ ಇಂಚ ಆದ ನಮ್ಮ ದುಂಬು ಪಾಯರ ಹಾಪುಣ ಐಕೋಸ್ಕರ ಮಾತೆಲ್ಲ ಪನ್ಪಾವನೆ ಅವೇ ಮಾತೆಲ್ಲ ಕಲ್ಪೋಡು ಅಂಚದ ನಮ್ಮ ಕಲ್ತನೇ ನಮ್ಮ ಜೀವನ ಮಿತ್ತು ಬರ್ಪ ವಿದ್ಯೆ ಮಸ್ತ್ ಪಣ ಫೌಂಡೇಶನ್ ಹೆಚ್ಚಿನಾಗ್ಲೇ ಗೊತ್ತಿಜ್ಜಿ ಅದೇ ಹೆಚ್ಚಿನಾಗ್ಲಿ ಇದು ಪಿದಾದಾಗ್ಲಿ ಮತ್ತೆ ಪನ್ವೇರು ಮತ್ತೆ ದಾಲೆ ಇಜ್ಜಿ ಮತ್ಲಬ ಇಜ್ಜಾಗ್ಲಿ ಇಷ್ಟು ಮಿತ್ತು ಬರ್ರ ಆಪುಜಿ ಪಣ್ಣ ಆಗ್ಲಿ ಗೊತ್ತಿಜ್ಜಿ ಪಣ್ಣ ಅಜ್ಞಾನ ಉಳ್ಳೇರು ಅದೇ ಅದೇ ಕೆಲವರು ಅಂಚನೆ ಇದೇನು ಪುರ ಯಮರಾಜರು ಪನ್ಪೇರು ಉಪನಿಷತ್ತರು ಪುರ ಬರ್ಪಣಿ ಸ್ಟೋರಿ ಅಂಚದು ನಮ್ಮ ಮಸ್ತ್ ಕೇರ್ಫುಲ್ ಆದ್ದು ಪೋಡು ಅಧ್ಯಾತ್ಮ ಮಾಡು ಕೆಲವರಿಗೆ ಅರ್ಥನೇ ಆಪುಜಿ ಪಣ ಅಜ್ಞಾನ ಬುರ್ದು ಉಡ್ಪೇರು ಅವೇ ಅಂಚದ ಇತ್ತೆ ನನ್ನವರ ಶ್ಲೋಕ ಪನ್ಪೆ ಬೊಕ ನಮ್ಮ ಮಾತೆಲ್ಲ ರಿಪೀಟ್ ಮನ್ಪುಗೆ ಈ ಶ್ಲೋಕನ ಏವಂ ಪ್ರತ್ಯವಮೃಶ್ಯ ಆಸೋ ಆತ್ಮಾನಂ ಪ್ರತಿಪದ್ಯತೆ ಸಾ ಅಹಂಕಾರಸ್ಯ ದ್ರವ್ಯಸ್ಯ ಯ ಅವಸ್ಥಾನಂ ಅನುಗ್ರಹ ಏವಂ ಪ್ರತ್ಯವಮೃಶ್ಯ ಆಸೋ ಆತ್ಮಾನಂ ಪ್ರತಿಪದ್ಯತೆ ಸಾ ಅಹಂಕಾರಸ್ಯ ದ್ರವ್ಯಸ್ಯ ಯ ಅವಸ್ಥಾನಂ ಅನುಗ್ರಹ ನಾನವರ ಪನ್ಪೆ ಬೊಕ ಮಾತೆಲ್ಲ ಪನ್ಲೆ ಏವಂ ಪ್ರತ್ಯವಮೃಶ್ಯ ಆಸೋ ಆತ್ಮಾನಂ ಪ್ರತಿಪದ್ಯತೆ ಸಾ ಅಹಂಕಾರಸ್ಯ ದ್ರವ್ಯಸ್ಯ ಯ ಅವಸ್ಥಾನಂ ಅನುಗ್ರಹ ತೆಲ್ಲ ಶ್ಲೋಕ ಪನ್ಲೆ ಹರೇ ಕೃಷ್ಣ ಏವಂ ಪ್ರತ್ಯಮೃಶ್ಯ ವಾತ್ಮಾನಂ ಪ್ರತಿಪದ್ಯತೆ ಅಹಂಕಾರಸ್ಯ ದ್ರವ್ಯಸ್ಯ ಪ್ರತಿಪದ್ಯತೆ
అవరోగ్రహ एवं प्रत्यवश्य सो आत्मानं प्रतिपद्यते सा अहंकारस्य द्रव्यस्य या अवस्थानम अनुग्रह एवं ಈ ರೀತಿ ಪ್ರತ್ಯವಮೃಶ್ಯ ತಿರಿಯೊಂದು ಆಸೋ ಮನುಷ್ಯೆ ಆತ್ಮಾನಂ ತನ್ನ ಆತ್ಮನು ಪ್ರತಿಪದ್ಯತೆ ತೆರಿವೆ ಸ ಅಹಂಕಾರಸ್ಯ ಅಹಂಕಾರ ಪಂಡದು ತಿಳಿಯಲ್ಪಡ್ನ ದ್ರವ್ಯಸ್ಯ ಪ್ರಸಂಗದ ಯ ಏರು ಅವಸ್ಥಾನಂ ವಿಶ್ರಾಂತಿದ ಜಾಗೆ ಅನುಗ್ರಹ ಅಭಿವ್ಯಕ್ತಗೊಳಿಸೋನವು ಅಂಚದು ಪಕ್ವವಾಯಿನ ತಿಳುವಳಿಕೆಯನ್ನು ಪಡೆಯೋಡು ಅದೇ ಸ್ಪಷ್ಟವಾದ ಪಂಪೇರು ಪಕ್ವವಾಯಿನ ಅದೇ ಪಕ್ವವಾಯಿನ ತಿಳುವಳಿಕೆಯನ್ನು ಪಡೆಯೋಡು ಅಪ್ಪಗ ತನ್ನ ವೈಯಕ್ತಿಕತೆನ ವ್ಯಕ್ತಿ ಸಾಕ್ಷಾತ್ಕಾರ ಮಂತೊನೊಲಿ ಅದೇ ಒಳ್ಳಪೋದು ಇಂಚಿನ ತಿಳುವಳಿಕೆಯನ್ನು ಪಡೆಯೋನತ್ತದೆ ಎರ ಮನಸ್ಸು ಬತ್ತಲೆಕ ಪನೊಂದುಲ್ಲೆ ಇಜ್ಜಿ ಪಕ್ವವಾಯಿನ ಮತ್ತೆ ಅಂಚಿನ ತಿಳುವಳಿಕೆಯನ್ನು ಪಡೆಯೋಡಿಗೆ ಅಪ್ಪಗ ವೈಯಕ್ತಿಕತೆನ ವ್ಯಕ್ತಿ ಸಾಕ್ಷಾತ್ಕಾರ ಮಂತು ಅಪ್ಪಗ ಆಗ ರಿಯಲೈಸೇಷನ್ ಆಪಣಿ ಆ ನೀರು ಕರೆಕ್ಟ್ ಅರ್ಥ ಮಂತೊಂದು ಅಂಚಾನಗ ಆಯ್ ಅಹಂಕಾರ ವಶಡ್ದು ಒತ್ತೊನ್ನ ಸ್ಥಿತಿ ಆಯ್ಗ ವ್ಯಕ್ತ ಆಪುಣ್ ಪಣೆ ಅನೀತಿ ಇಂಚಿನ ಎನ್ನುವಂತೆ ಅದೇ ಅವು ಆಯ್ಗ ಗೊತ್ತಾದ ಗುಡ್ಪಣ್ಣು ಅಂಚದ ಭಾವಾರ್ಥ ಪ್ರಭುಪಾದ ಮುಲ್ಪ ಸ್ಪಷ್ಟವಾದ ಪನ್ಪೇರ್ತುಲೆ ಪಂಡ ಪಂಡ ಲಾಸ್ಟ್ ವ್ಯಕ್ತಿತ್ವ ನಷ್ಟ ಆಪುಂಡು ಪ್ರತಿಯೊಂಜಿಲ ಏಕ ಆಪುಂಡು ಜ್ಞಾನಿ ಜ್ಞಾನಗಮ್ಯ ಬೊಕ ಜ್ಞಾನದ ವ್ಯತ್ಯಾಸನೆ ಇಪ್ಪುಜಿ ಇಂದು ಮಾಯವಾದಿ ದಾರ್ಶನಿಕರ್ನ ನಿಲುವಾದುಂಡು ಅದೇ ಮಾಯವಾದಿನಕ್ಲ ಅಂಚಿನ ಪನ್ಪುನೆ ಲಾಸ್ಟ್ ನಮ್ಮ ಅಸ್ತಿತ್ವ ಕಥಮ ಆಗ್ಬೋದು ಬಿಡ್ಪುಣು ಅದೇ ನಮ್ಮ ಕೋಡೊಂಜಿ ಎಕ್ಸಾಂಪಲ್ ತುಯ್ಯ ಅದೇ ಪ್ರಭುಪಾದ ಭಾರಿ ಎಡ್ಡೆ ಎಕ್ಸಾಂಪಲ್ ಕೊಡ್ದಿತ್ತಾರೆ ಎರೆಗೆ ನೆನಪುಂಡು ಅದೇ ಒಂಜಿ ಪಕ್ಕಿ ಓಳ್ಬೋದು ಕುಳ್ಳುಂಡು ಎರೆಗೆ ನೆನಪುಂಡು ಅದೇ ಪಚ್ಚ ಪಕ್ಕಿ ಪಚ್ಚ ಮರಾಠ ಪೋದು ಕುಲ್ಲುನದೆ ಎಕ್ಸಾಂಪಲ್ ತೂದಿತ್ತ ಅದೇ ನಿಕ್ ದುಂಬುದ ಶ್ಲೋಕದ ಭಾವಾರ್ಥಡು ಅವು ಅಸ್ತಿತ್ವನ ಕಲೆ ಉಂಚಿ ಅದೇ ಮಾತೆರೆಗ್ಲ ನೆನಪಾವು ಅಂಚ ಮಾಯವಾದಿನಕ್ಲ ಅಂಚ ಪನ್ಪುನೆ ನಮ್ಮ ದೇವೇಡ ಪೋದು ಒಂಜಾದ ಗುಡ್ಪಾಗೆ ಅದೇ ಲೀನಾಪುನ ನಮ್ಮ ಸ್ಥಿತಿ ಹತ್ತಿಗೆ ನಮ್ಮ ಇಂಚ ಒಂಜಾರ ಸಾಧ್ಯನು ಮಾಯವಾದಿನಕ್ಲು ಪಂಡ ಮಾಯವಾದಿನಕ್ಲು ಶಾಸ್ತ್ರನು ಉಲ್ಟಾ ಅರ್ಥ ಮಂತೊನ್ನೆ ಐಕುತುಲೆ ಶಾಸ್ತ್ರ ಕಲ್ಪನಾಗ ನಮ್ಮ ಮಸ್ತ್ ಕೇರ್ಫುಲ್ ವಿದ್ಯೆಗೆತ್ತೊನ್ನ ಮಸ್ತ್ ಕೇರ್ಫುಲ್ ಸರಿಯಾಯನ ಸಂಪ್ರದಾಯ ಬರ್ತದೆ ನಮ್ಮ ವಿದ್ಯೆಗೆತ್ತೋ ನೋಡಿ ಇಜ್ಜಿನ ಆಕ್ಲು ಒಂಜೊಂಜಕ್ಕೆ ಪನ್ಪೇರು ಇಂಚಿಂಚಿನ ಪಣದು ಕೊರ್ಪೇರು ಅದೇ ಅಂಚ ವಿದ್ಯೆ ಕಲ್ತನ ನಮ್ಮ ಫಾಲ್ ಡೌನ್ ಅಪ್ಪ ಕೆಲವರು ಭಕ್ತಿ ಮಾರ್ಗಲ್ನ ಬುಡ್ಪುನ ಉಂಟು ಅದೇ ಅಂಚ ನಮ್ಮ ಸರಿಯಾನ ಜಾಗಿಡ್ ಬರ್ತದೆ ವಿದ್ಯೆ ಕಲ್ಪುಡಿ ಮಾಯಾವಾದಿನಕ್ಲು ಉಲ್ಟಾ ಪಲ್ಟಾ ಅರ್ಥನೇ ದೆಪ್ಪುನೆ ಅಂಚದು ಲಾಸ್ಟ್ ನಮ್ಮ ವ್ಯಕ್ತಿತ್ವನೇ ನಷ್ಟ ಆಪುಣು ಪ್ರತಿಯೊಂಜಿಲ ಒಂಜಾಪುಣು ಅಂಚ ಜ್ಞಾನಿ ಜ್ಞಾನಗಮ್ಯ ಬೊಕ್ಕ ಜ್ಞಾನಡ್ ವ್ಯತ್ಯಾಸನೆ ಇಪ್ಪುಜಿಂದು ಮಾಯವಾದ ದಾರ್ಶಿಕರ್ನ ನಿಲುವಾದುಂಡು ಆಂಡ ಸೂಕ್ಷ್ಮ ವಿಶ್ಲೇಷಣೆರ್ದು ನಮ್ಮ ಇದೇನು ಸರಿ ಅತ್ತು ಪನ್ಪುನೇನು ತೂಲಿ ಅಂಚ ಮೂಜಿ ವಿಭಿನ್ನ ತತ್ವಲೈನ ಜ್ಞಾನಿ ಜ್ಞಾನಗಮ್ಯ ಜ್ಞಾನ ಒಟ್ಟು ಸೇರ್ದುಂಡು ಇಜಿಂದ ಒಂಜಾದುಂಡು ಪಂಡುದು ಯೋಚಿಸನಗಲ ವ್ಯಕ್ತಿತ್ವ ಯಾಪಗಲ ನಷ್ಟ ಆಪುಜಿ ಪ್ರಭುಪಾದ ಪನ್ಪೇರು ಈ ಮೂಜಿ ತತ್ವಲ ಒಂಜೆಟ್ ಸೇರೋನು ಪನ್ಪುನ ಕಲ್ಪನೆ ಜ್ಞಾನದ ಕುಡೊಂಜಿ ರೂಪವಾದುಂಡು ಜ್ಞಾನಗ್ರಾಹಿ ಇಪ್ಪುನಗಲ ಜ್ಞಾನಿ ಜ್ಞಾನಗಮ್ಯ ಬೊಕ ಜ್ಞಾನ ಒಂಜೆ ಆದುಂಡು ಪಂಡುದು ಒರಿ ಇಂಚ ಪನ್ವೆ ಏನ್ ಪ್ರಭುಪಾದ ಪನ್ಪೇರು ಅಂಚದ ಜ್ಞಾನಗ್ರಾಹಿ ಆಯ್ನ ಜೀವಾತ್ಮ ನನ ವ್ಯಕ್ತಿ ಆದೆ ಇಪ್ಪುವೆ ಅದೇ ಭೌತಿಕ ಅಸ್ತಿತ್ವ ಬೊಕ ಆಧ್ಯಾತ್ಮಿಕ ಅಸ್ತಿತ್ವ ರಡ್ಡೆಟ್ಲ ವ್ಯಕ್ತಿತ್ವ ದುಂಬು ಪೋಪುಂಡು ಅಣ್ಣ ವ್ಯಕ್ತಿತ್ವ ಗುಣಟ್ಟು ಮಾತ್ರ ವ್ಯತ್ಯಾಸ ಇಪ್ಪುಂಡು
ಗುಣಟ್ಟು ಮಾತ್ರ ವ್ಯತ್ಯಾಸ ಇಪ್ಪುಂಡು ಆಂಡ ಭೌತಿಕ ವ್ಯಕ್ತಿತ್ವಡ್ ಅಹಂಕಾರ ಕೆಲಸ ಮನ್ಪುಂಡು. ಮಿಥ್ಯಾಭಿಮಾನದ ಕಾರಣದ ಒರಿಯ ವಸ್ತುನ ಯಥಾ ರೀತಿರ್ದ್ಲ ಭಿನ್ನವಾದ ತೂಪೆ ಅವು ಬದ್ಧ ಜೀವನದ ಮೂಲ ತತ್ವ ಅದು ಪಂಡ ಕೆಲವರಿಗೆ ವಸ್ತುದ ಸರಿಯಾದ ಸ್ಥಿತಿ ಅರ್ಥ ಆಪುಜಿ. ಏಕೆ ಕೃಷ್ಣ ಭಗವದ್ಗೀತೆಡ್ಲ ಪನ್ಪೇರು ತುಲೆ ದೇವರನ್ ತೆರೆಯೋನೇರ ಮಸ್ತ್ ಜನ ಬರ್ಪೇರು. ಬೇತೆ ಬೇತೆ ಜಾಗೆಡು ಜಾಯಿನ್ ಆಪೇರು. ಅದೇ ಆಂಡ ಸರಿಯಾದ ದೇವರಿನ ಅರ್ಥ ಮಂತೊನ್ನಕ್ಲು ಒರಿಯ ತಿಕ್ಕುನಲ ಭಂಗ. ಅದೇ ಭಗವಂತ ಭಗವದ್ಗೀತೆದ 7ನೇ ಅಧ್ಯಾಯ ತುಂಡ ಪುಣ 7ನೇ ಅಧ್ಯಾಯದ ಪುದರೆ ಜ್ಞಾನ ವಿಜ್ಞಾನ ಯೋಗ ಅಂತ ಪುಣ ಮಸ್ತು ಹೈ ಲೆವೆಲ್ದ ನಾಲೆಜ್ ಕೊರ್ಪುಂಡು ಅಧ್ಯಾಯ ಭಕ್ತಿದ. ಸ್ಟಾರ್ಟಿಂಗ್ ಶಕ್ತಿದ ವಿವರಣೆ ಕೊರ್ಪೇರು ಪಂಡ ಫಸ್ಟ್ ಜ್ಞಾನದ ಮಹತ್ವ ಪನ್ಪೇರು ಭಗವಂತ ಏನನ್ ಇಂಚ ಈ ಡೌಟ್ ಇಜ್ಜಂದೆ ಅರ್ಥ ಮಂತೋನು ಇನ್ ಫಸ್ಟ್ ಶ್ಲೋಕ. 2ನೇ ಶ್ಲೋಕಡ್ ಇದೇನು ತೆರಿಯನೆರ್ದು ಬೊಕ್ಕ ಈ ತೆರಿಯಡಾಯನ ಓಲೇಜ್ ಅಂಚದ 3ನೇ ಶ್ಲೋಕಡ್ ಪನ್ಪೇರು ಇತ್ತು ಏನನ್ ತೆರಿನಾಕ್ ನಿಜವಾದ ಅರ್ಥ ಮಂತೊನ್ನಾಯ ತತ್ವತ ತೆರಿನಾಯ ಒರಿಯ ತಿಕ್ಕುನಲ ಭಂಗ ಅಂತ ನಮ್ಮ ದೇವರನಾಡೆ ಪರಿ ಇಂಚಲ ಮಂತನ ಪೂಜಿ ಪಂಡ ಶಾಸ್ತ್ರನ ಯಥಾ ರೂಪವಾದ ನಮ್ಮ ತೆರಿವು ನೋಡು ಅಂಚಾಣನೆ ನಮ್ಮ ದೇವರನಾಡೆ ಪರಿ ಹಾಪುನೆ ಇಂಚಲ ತೆರಿನ ಪೂಜಿತೆ ಕೃಷ್ಣಲ ಪನ್ಪೇರು ಈ ದೇಹತ್ಯಾಗ ಮಂತನೇರ್ದು ಬೊಕ್ಕ ಏರು ಭಗವಂತ ಕೂಡ ಮುಲ್ಪ ಪುಟ್ಟುಜೇರು ಎನ್ನ ಧಾಮಗಂದು ಏರೇನು ಬರ್ಪೇರು ಅವಲ್ಲ ಭಗವಂತ ತತ್ವತ ಶಬ್ದ ಯೂಸ್ ಮನ್ಪೇರು. ಭಗವದ್ಗೀತೆ ಸುಮಾರು ಶ್ಲೋಕಡ್ ತತ್ವತ ಪಂಡ ಯಥಾರೂಪವಾದ ಆಸ್ ಇಟ್ ಈಸ್ ಅಂಚೆ ಇರೋ ಶಾಸ್ತ್ರನ ಅಂಡರ್ಸ್ಟ್ಯಾಂಡ್ ಮನ್ಪೇರು ಅಂಚಿನಕ್ಲು ಮಾತ್ರ ದೇವರ ನಡೆ ಪೋಪುನೆ. ಅದೇ ಇಂಚಲೆ ಅನು ಪೂರ ಓದುದೆ ಸುಮಾರು ಕಲ್ತದೆ ಉಲ್ಟ ಪಲ್ಟ ಅರ್ಥ ಮಂತೊನ್ನ ನಮ್ಮ ದೇವರ ನಡೆ ಪೋಪುಜ ಅವೇ ಅವು ಭಾರಿ ಸ್ಪಷ್ಟವಾದ ಒಂದೊಂದು ಉಪನಿಷತ್ತುಡ್ಲ ಉಂಟು. ಅದೇ ಮುಕ್ತಿಕೋಪನಿಷತ್ತು ಪನ್ಪೇರು ಭಾರಿ ಸ್ಪಷ್ಟವಾದ ಉಂಟು. ಅದೇ ಏರ್ ಪನ್ಪನವುಲ ರಾಮಚಂದ್ರ ಭಗವಂತ ಪನ್ಪೇರು ಹನುಮಾನ್ ಅಂಚದ ನಮ್ಮ ಸರಿಯಾದ ಸಂಪ್ರದಾಯಡ್ ಅದೇ ಸರಿಯಾದ ಗುರುನ ಮುಖಾಂತರ ನಮ್ಮ ಶಾಸ್ತ್ರನ ಕಲ್ಪೊಡಿಗೆ. ಅದೇ ಮಾಯಾವಾದಿ ನಕ್ಲ ಅಂಚಿನಕ್ಲ ನಡೆ ಪೋದು ಬೊಕೇರಿಗೆ ಶಾಸ್ತ್ರದ ಜ್ಞಾನ ಇಜ್ಜಿ ಅಂಚಿನಕ್ಲ ಪೋತಿರಿನ ನಮ್ಮ ಪ್ರಗತಿ ಅಪ್ಪುಜಿ ನಮ್ಮ ಏತು ವರ್ಷ ಅವಡ್ ಅಲ್ಪನೆ ಉಪ್ಪ. ಅದೇ ತೇ ನಮಕೊಂಜಿ ನಮ್ಮ ಮೀಂದೆರೆ ಕಲ್ಪಾಡು ಡ್ರೈವಿಂಗ್ ಕಲ್ಪೆರ ಪಾಡು ಅದೇ ಎಡ್ಡೆ ತೆರಿನ ಪರ್ಸನ್ನೇ ನಮ್ಮ ಚೂಸ್ ಮನ್ಪದೆ ಅಕ್ಲ ನಮ್ಮ ಕಲ್ತನ ನಮ್ಮ ಎಡ್ಡೆ ಕಲ್ಪೆರ ಅಪ್ಪನ ಎಡ್ಡೆ ಎಕ್ಸ್ಪರ್ಟ್ ಟೀಚರ್ನೇ ನಾಡುವೇರ. ಅದೇ ಅಧ್ಯಾತ್ಮದ ಅಂಚ ಅಪ್ಪುಜಿ ಈಜಿನ ಅಕ್ಲ ಪತನ ಆಪೇರು ಅವೇ ಅಂಚದ ಇದೇನು ಶಾಸ್ತ್ರದ ಬಾರಿ ಒತ್ತು ಕೊಡದು ಪಂತೇರು. ಅಂಚದ ಉಪನಿಷತ್ತು ಲೇಡು ಪುರಾಣ ಲೇಡ್ಲ ಈ ವಿಷಯ ಬರ್ಪುಂಡು. ಅಂಚದ ಮುಲ್ಪ ಪನ್ಪೇರು ಮಿಥ್ಯಾಭಿಮಾನದ ಕಾರಣದ ಒರಿಯ ವಸ್ತುನ ಯಥಾ ರೀತಿ ಭಿನ್ನವಾದ ತೂಪೆ ಯಥಾ ರೀತಿ ಅರ್ಥಮಂತೊಂಜಿ ಐ ಡಿಫ್ರೆಂಟ್ ಆದ ತೂಪೆ ಅವು ಬದ್ಧ ಜೀವನದ ಮೂಲ ತತ್ವ ಪಂಡ ಐಟ ಅರ್ಥಮಂತು ನೋಡು ಅಂಚೇರುನು ಅನ್ಪೇರು ಅಕ್ಲು ನನ್ನೆಲ್ಲ ಬದ್ಧ ಅದು ಉಲ್ಲೇರು ಬದ್ಧ ಜೀವನಡು ಉಲ್ಲೇರು ಬದ್ಧ ಜೀವನಡು ಅಕ್ಲು ಪಿದೆ ಬೈದೇರು ಅಂಚಿನೇ ಅಹಂಕಾರ ಶುದ್ಧ ಅನಗ ಒರಿಯೇ ಪ್ರತಿಯೊಂಜನ ಸರಿಯಾಯನ ದೃಷ್ಟಿಡ್ ತೂಪೆಗೆ ಅಹಂಕಾರ ಶುದ್ಧ ಅಪನೆ ಪಂಡ ಫಾಲ್ಸ್ ಈಗೋ ಪೋದು ಟ್ರೂ ಈಗೋ. ಅದೇ ಅಜದ್ ಯಾನ ಈ ಶರೀರ ಅಂದ ಎನ್ನು ಬುರ್ದು ಯಾನ ದೇವರನ ದಾಸೆ ಅದೇ ಎನ್ನ ಕೆಲಸ ಎಂಚಿನ ದೇವರನ ಸೇವೆ ಮನ್ಪುನ. ಅದೇ ದೇವರ ಎಂಚಿನ ಪಂತರ ಒಂಜಿ ಭಕ್ತರನ್ನ ಇಚ್ಛೆ ಒಪ್ಪುನ ದೇವರನ ಬಗ್ಗೆ ತೆರೆಯೋನ ಇರ್ತಲ್ಲ ನಿಜವಾಯಿನ ಭಕ್ತರನ್ನ ಇಚ್ಛೆ ಒಪ್ಪುನಿಗೆ ದೇವರ ದಾದ ಪನ್ಪೇರು ದೇವರ ಪನ್ನಂಚೆನೆ ಎಂಕ ಮನ್ಪೊಡು ಅಕ್ನ ಉತ್ಸಾಹ ಒಪ್ಪಣಿಗೆ. ಅದೇ ಅಕ್ಲು ಶಾಸ್ತ್ರ ನಂಚ ಶ್ರವಣ ಮನ್ಪೇರಿ ದೇವರ ದಾದಪ್ಪನ ಒಂದುಲೇರಿ ಯಾನ ಇಂಚ ದೇವರಿಂದ ಖುಷಿ ಮನ್ಪನ ಅದೇ ದೇವರ ಪನ್ನಂಚನೆ ಕೇನ್ನಕ್ಲೇ ದೇವರಿಗೆ ಇಷ್ಟ ಅಪ್ಪನೆ. ಅದೇ ದೇವರ ಪನ್ನಂಚನೆಯರು ಕೇನುವರು ಅಂಚಿನಕಲ್ ದೇವರಿಗೆ ಮಸ್ತ್ ಇಷ್ಟ. ಅದೇ ದೇವರನ ಬಗ್ಗೆ ತೆರೆಯೋನ್ ಬೇರಿಗೆ ದೇವರನ ಬಗ್ಗೆ ಕೇನುವರಿಗೆ ಅಂಚದು ಉಲ್ಪ ಪ್ರಭುಪಾದ ಪನ್ಪೇರು ಅಂಚಿನೆ ಅಹಂಕಾರ ಶುದ್ಧ ಅಹಂಕಾರ ಶುದ್ಧಾಪನೆ ಪಂಡ ಮಿಥ್ಯ ಅಹಂಕಾರ ಪೋದು ಅದೇ ನಿಜವಾಯಿನ ಅಹಂಕಾರ ಯಾನ ದೇವರನ ದಾಸೆ ನಮ್ಮ ಕೋಡೆಲ್ಲ ತುಯ್ಯ. ಜೀವೇರ ಸ್ವರೂಪ ನಿತ್ಯೇರೆ ಕೃಷ್ಣದಾಸ್ ಜೀವದ ಸ್ವರೂಪ ಎಂಚಿನ ದೇವರನ ದಾಸೆ ಆದುಪ್ಪನ. ಅದೇ ಅಂಚದ ಐಟ್ ನಮಕುಂಡತಿ ಈತು ಖುಷಿ ತಿಕ್ಕೊಂಡು ದಾಸೆ ಆದುಪ್ಪನ ಇಟ್ಟದೆ ಅದೇ ಒಂಜಿ ಮಲ್ಲ ವ್ಯಕ್ತಿ ಉಲ್ಲೇರು. ಅದೇ ಆರ್ನ ಅಸಿಸ್ಟೆಂಟ್ ಪನ್ನಾಗ ನಮಕೊಂಜಿ ಎತ್ತೊಂದು ಉಪ್ಪುಣತೆ ನಾನು ಆರ್ನ ಅಸಿಸ್ಟೆಂಟ್ ಅದೇ ದೇವರನ ಅಸಿಸ್ಟೆಂಟ್ ಆಂಡ ಅದೇ ಎಂಚಿನ ಖುಷಿ ಇಪ್ಪದೆ ದೇವರು ಉಳ್ಳೇರು ಎನ್ನೊಟ್ಟಿಗೆ ಎಂಕದಲ್ಲ
ಮಂಡೆ ವೆಚ್ಚವನ್ನು ಪೋಡೊಂದು ಇಚ್ಚದೆ ಅಂಚಿನ ಆನಂದ ತಿಕ್ಕೊಂಡು ನಮಕ್ ಅಂಚದವರಿಗೆ ಪ್ರತಿಯೊಂಜೆಲ್ಲ ಸರಿಯಾಯಿನ ದೃಷ್ಟಿ ಹಿಡಿದು ತೂಪೆ ಅವು ಮುಕ್ತ ಸ್ಥಿತಿ ಆದುಂಡು ಅಂಚ ಪ್ರಭುಪಾದ ಮುಲ್ಪ ನಮಕ್ ಪನ್ಪೆ ಸೆಕೆಂಡ್ ಪ್ಯಾರಾಗ್ರಾಫ್ ಈಶೋಪನಿಷತ್ತಡ್ ಪ್ರತಿಯೊಂಜಿ ಭಗವಂತಗ ಸೇರ್ನ ಪಂಡದ ಪನೆರಾತ ನಮಕ್ ಮಾತೆರೆಗ್ಲ ಗೊತ್ತುಂಡು. ಈಶಾವಾಸ್ಯಂ ಇದಂ ಸರ್ವಂ ಅವೇ ತಿಳಿ ಈ ಭಾಗವತ ಏತು ಶ್ರೇಷ್ಠ ಪಂಡ ಈ ಈಶಾವಾಸ್ಯಂ ಇದಂ ಸರ್ವಂ ಅದೇ ಇಂಚಿನನೇ ಒಂಜಿ ಶ್ಲೋಕ ಭಾಗವತ ಮಾಡಿ ಬರ್ಕೊಂಡು ಮೀನಿಂಗ್ ಸೇಮ್ ತುಲೆ ಅಂತೋಜವೆ ಅವಳ ಏತ್ನೇ ಸ್ಕಂದ ಎನ್ಮನೆ ಸ್ಕಂದ ಸೇಮ್ ಶ್ಲೋಕ 8.1.10 ಅವೇ 10ನೇ ಶ್ಲೋಕ ಅಂಡ್ ಅಲ್ಪ ವರ್ಡ್ ಮಾತ್ರ ಚೇಂಜ್. ಈಶಾವಾಸ್ಯದ ಜಾಗೆಡ್ ಆತ್ಮಾವಾಸ್ಯಂ ಇದಂ ವಿಶ್ವಂ ಯತ್ ಕಿಂಚಿತ್ ಜಗತ್ಯಾಂ ಜಗತ್ ತೇನ ತ್ಯಕ್ತೇನ ಭುಂಜೀತ ಮಾ ಘೃದ ಕಸ್ಯ ಸ್ವಿಧನಂ ಅవి ಸ್ಪಷ್ಟ ಬಂತೇರು ತುಲೆ ಭಾಗವತ ಐಟ ಅರ್ಥ ಬಂತು ನಮ್ಮ ಭಾಗವತಂ ಎತ್ತು ಶ್ರೇಷ್ಠವಾದ ಇಂಚಿನ ಒಂಜಿ ಎತ್ತು ಹಿಂಗೆ ಸುಮಾರು ಶ್ಲೋಕ ತಿಕ್ಕದನ್ ಉಪನಿಷತ್ತಡ್ ಭಾಗವತಡ್ ಪನ್ನ ಕೆಲವು ಶ್ಲೋಕ ಬರ್ಪುಂಡು ಬೇತೆ ಪುರಾಣಡ್ ಪನ್ನ ಅಂಚದ ಐಟ್ ಗೊತ್ತಾಪುಂಡು ಭಾಗವತ ಇಂಚ ಪುರಾ ಶಾಸ್ತ್ರದ ಸಾರ ಅಂತ ತುಲೆ ಸೇಮ್ ನಿಕ್ಲೆ ಗೊತ್ತಾಂಡಿತ್ತೆ ಅದೇ ಅಲ್ಪ ಈಶಾವಾಸ್ಯಂ ಇದಂ ಸರ್ವಂ ಮುಲ್ಪ ಆತ್ಮಾವಾಸ್ಯಂ ಇದಂ ವಿಶ್ವಂ ಸ್ಪಷ್ಟ ಅದೇ ಈ ಜಗತ್ತಡುಪ್ಪನ ಪೂರಲ ಭಗವಂತನ ಸ್ಪಷ್ಟ ಅದೇ ಅಂಚದ ಪ್ರತಿಯೊಂಜಿಲ ಭಗವಂತಗ ಸೇರ್ನ ಪಣೆರಾತನ ಅಂಚದ ಪ್ರತಿಯೊಂಜಿಲ ಪರಮಪ್ರಭುನ ಶಕ್ತಿನ ಆಧರಿಸದುಂಡು ನೂಕುಲ ಭಗವದ್ಗೀತೆಡ್ಲ ಸಮರ್ಥ ಆದುಂಡು ಅದೇ ಪೂರಲ ಏನಾರ್ದೆ ಬರ್ಪುಂಡೆ ದೇವರ ಪನ್ಪೇರು ಏನಾರ್ದ ಆಮೇಲೆ ಬೇತ ಸತ್ಯ ಇಜ್ಜಿಂದು ಪನ್ಪೇರು ಅಂದ್ರೆ ಪ್ರತಿಯೊಂಜಿಲ ಆರ್ನ ಶಕ್ತಿ ಇರ್ದು ಉತ್ಪಾದಿತ ಐನೆಡ್ದವರ ಆರ್ನ ಶಕ್ತಿನೇ ಆಧರಿಸೇನೆಡ್ದವರ ಆರ್ನೇರ್ದು ಶಕ್ತಿ ಬೇತೆ ಅತ್ತು ಆಂಡಲ ಭಗವಂತ ಯಾನ್ ಐಟಿಜಿ ಪಂಡದು ಪ್ರಕಟಿಸವೇರು ಅದೇ ಒರ್ಮನೆ ಅಧ್ಯಾಯ ಪನ್ಪೇರು ಯಾನ್ ಐಟಿಜಿ ಒಂಜಿ ಪ್ರಕಾರಡ್ ಪ್ರತಿಯೊಂಜಿ ವಸ್ತುಲ ಯಾನೆ ಆಂಡ ಯಾನ್ ಐಟಿಜಿ ಪಂಡದು ಭಗವಂತ ಒರ್ಮನೆ ಅಧ್ಯಾಯಡ್ಲ ಪನ್ಪೇರು ತನ್ನ ಸಹಜ ಸ್ವರೂಪನ ಉರಿಯ ಸ್ಪಷ್ಟವಾದ ತೆರಿನಗ ಪ್ರತಿಯೊಂಜಿಲ ವ್ಯಕ್ತ ಆಪುಂಡು ವಸ್ತುಲೇನ ಅಹಂಕಾರದ್ದು ಸ್ವೀಕರಿಸವನ ಹಿಡಿದು ಉರಿಯ ಬದ್ದಾಪೆ ಅದೇ ಪಂಡ ನಮ್ಮ ಇಂಚೇನು ಶಾಸ್ತ್ರನು ಎನ್ನ ಲೆಕ್ಕಡೆ ಅನ್ನ ಅರ್ಥ ಮಂತೋನ್ ಬೀಚ್ ಅದೇ ಕೆಲವರು ಅಂಚೇನು ಬೇರೆ ಪಂಡ ಎನ್ನ ಬುದ್ಧಿಶಕ್ತಿ ಹಿಡ್ದು ಯಾನು ಶಾಸ್ತ್ರ ಅರ್ಥ ಮಂತೋನ್ ಬೇನ್ ಅಣ್ಣ ಶಾಸ್ತ್ರ ಇಂಚ ಅರ್ಥ ಆಪು ನಮಕ್ ಭಕ್ತಿ ಇರ್ದು ಮಾತ್ರ ಅದೇ ಸ್ಪಷ್ಟ ಭಗವದ್ಗೀತೆ ಪನ್ಪೇರು ಭಗವಂತ ಭಕ್ತ್ಯಾ ಮಾಮ ಬಿಜಾನಾತಿ ಅಂಜನಮ ಮುರನಿಂಜಿ ಶ್ಲೋಕತು ಏನೇನು ಪೊಪ್ಪು ಮಾತೆರೆಗ್ಲತೆ ಈ ಭಾಗವತಂದ ವಿಚಾರ ಸುಖದೇವ್ ಗೋಸ್ವಾಮಿ ಒಂದು ಶಿವ ಪನ್ಪೇರು ಬೇತೆ ಪುರಾಣಡ್ ಅಹಂ ವೇದ್ಮಿ ಶುಕೋ ವೇತ್ತಿ ವ್ಯಾಸೋ ವೇತ್ತಿ ನ ವೇತ್ತಿವಾ ಭಕ್ತ್ಯಾ ಭಾಗವತಂ ಗ್ರಾಹ್ಯಂ ನ ಬುದ್ಧಯ ನ ಚ ಟೀಕಯ ಅಂಚದು ನಾ ಬುದ್ಧಿರ್ದ ಅರ್ಥ ಮಂತೋನೆಲ್ಲ ನಾ ಟೀಕ ಓದುದ ಅರ್ಥ ಮಂತ ಭಕ್ತಿ ಇರ್ದು ಮಾತ್ರ ಅಂಚದು ಮುಲ್ಬೈನೆ ಪನ್ಪೇರು ವಸ್ತುಲೇನ ಅಹಂಕಾರದ ಸ್ವೀಕರಿಸವನಿರ್ದು ಉರಿಯೇ ಬದ್ದಾಪೆ ಅದೇ ನಮ್ಮ ಅಪಲೆ ನೋಡು ಪ್ರತಿಯೊಂದಿಲ್ಲ ದೇವರ್ನ ಅದೇ ಇಂಚ ಏರ್ ಬದುಕರು ಉಂಡತೆ ಅಕ್ಲಿಗೆ ಕರ್ಮ ಬಂಧನನೇ ಇಜ್ಜಿಗೆ ಅಕ್ಲಿ ಏತು ವರ್ಷಲ ಮುಲ್ಪ ಬದುಕುನ ಇಚ್ಛೆ ಮಂತೋನೊಲಿಗೆ ದಾಳ ಪ್ರಾಬ್ಲಮ್ ಇಜ್ಜಿ ಆ ವ್ಯಕ್ತಿ ಉಂಡತೆ ತುಲೆ ಎತ್ತು ಪೊರ್ಲು ಪನ್ಪರ್ ಬಂಡ ಈಶಾವಾಸ್ಯ ಉಪನಿಷತ್ ಪನ್ಪುಣ್ ಬಾರಿ ಪುರ್ಲುದ ವಿವರಣೆ ಬರ್ಪುಣ್ ಈಶಾವಾಸ್ಯ ಉಪನಿಷತ್ ಮೂಜಿ ಶ್ಲೋಕ ಅದೇ 1, 2, 3 ಮಂತ್ರ ಒಂಜೆಟ್ ಪನ್ಪೇರು ಪ್ರತಿಯೊಂಜಿಲ ದೇವರ್ನ ಅಂದು ಅಂಡ ದೇವರ ನಮಕ್ಕೋಸ್ಕರ ಒಯ್ನೆಂದು ಕೊಡ್ತೀರ ಐನು ನಮ್ಮ ಭಾಗ ಬಂಡದು ನಮ್ಮ ಸ್ವೀಕಾರ ಮನ್ಪೊಡಿಗೆ ಬೇತೆಕ್ಲ ಸೇರ್ನ ಭಾಗನ್ ನಮ್ಮ ಸ್ವೀಕಾರ ಮನ್ಪೆರೆ ಬಲ್ಲಿಗೆ ನಮಕ್ ನಮ್ಮ ಕರ್ಮಗ ಅನುಸಾರವಾದ ಏತ್ ದೇವರು ಕೊಡ್ತೇರೆ ಐನ್ ನಮ್ಮ ಭಾಗ ಅಂದು ಸ್ವೀಕಾರ ಮಂತದ್ದು ಬೇತೆ ಅಕ್ಕಲೆಗೆ ಸೇರ್ನೇನು ನಮ್ಮ ಸ್ವೀಕಾರ ಮನ್ಪೆರೆ ಬಲ್ಲಿ ಅಂತ ಪನ್ಪೇರು ಇಂಚ ಏರು ಬದುಕು ಇರ್ತುಲೆ ಇಂಚ ಬದುಕೊಡು ಪನ್ಪೇರು ಈ ಈಶಾವಾಸ್ಯಗ ಅನುಸಾರವಾದ ಬದುಕೊಡು ಪ್ರತಿಯೊಂಜಿಲ ದೇವೇರ್ನ ಇಂಚ ಏರು ಬದುಕು ಎರಿಗೆ ತುಲೆ 2ನೇ ಮಂತ್ರ ಪನ್ಪೇರು ಅಕ್ಲೆ ಕರ್ಮ ಬಂಧನ ಇಜ್ಜಿಗೆ
ಅಕ್ಲು ನೂದೆರ್ದು ಜಾಸ್ತಿ ವರ್ಷಲ ಬದುಕುನ ಇಚ್ಛೆ ಮಂತೋನೊಲಿಗೆ ದಯಪಂಡ ಅಂಚಿನ ನೆಟ್ಟು ಬದುಕುನೆಡ್ದವರ ಅಕ್ಲಿಗೆ ಬಂಧನ ಬರ್ಪುಜಿಗೆ ಕುರ್ವನ್ ಏವೇಹ ಕರ್ಮಾಣಿ ಜಿಜಿ ವಿಶೇಷತಂ ಸಮ ಏವಂ ತ್ವಯಿ ನಾಣ್ಯತೆ ತೋಸ್ತಿ ನ ಕರ್ಮ ಲಿಪ್ಯತೆ ನರೇ. ಆ ವ್ಯಕ್ತಿನ ಕರ್ಮ ಬಂಧನಗ ಪಾಡುಜಿ. ಒನ್ ಮೇ ಆಸ್ಪೈರ್ ಟು ಲಿವ್ ಫಾರ್ ಹಂಡ್ರೆಡ್ಸ್ ಆಫ್ ಇಯರ್ಸ್ ಇಫ್ ಹಿ ಕಂಟಿನ್ಯೂಸ್ಲಿ ಗೋಸ್ ಆನ್ ವರ್ಕಿಂಗ್ ಇನ್ ದ್ಯಾಟ್ ವೇ. For that sort of work will not bind him to the law of karma. There is no alternative to this way for man. ಇದನ್ ಬುಂಡ ಲಾಸ್ಟ್ ದಾದ ಪನ್ಪೇರು ಇದನ್ ಬುಂಡ ನಮಕು ಬೇತ ಸಾದಿ ಇಜ್ಜಿಗೆ ಬೇತ ಸಾದಿ ಇಜ್ಜಿ ಪಂಡ ಅರ್ಥ ಇಂಚಿನ ಈತ ತುಲೆ ಉದಾಹರಣೆಗೆ ಈ ವಿಷಯ ಅರ್ಥ ಮಂತಾರೆ. ನಮೊಂಜಿ ಇರುವ ಫ್ಲೋರ್ದ ಅದೇ ಬಿಲ್ಡಿಂಗ್ ಉಂಡು ನೆನ್ಲೆ ಅದೇ ಅಂಚದು ಅಲ್ಪ ಪನ್ಪೇರು ನೆರ್ದು ತಿರ್ತು ಪಾರೆ ಒಂಜೇ ಒಂಜಿ ಸಾದಿ ಉಪ್ಪುನೆ ಸ್ಟೆಪ್ಪು ಸಿಡಿ ಸ್ಟೆಪ್ಪುಡು ಜತ್ತೊಂದು ಪೋಡು ಉಂದು ಬೇತೆ ಸಾದಿ ಇಜ್ಜಿ ಅಪಗ ಬೇತೆ ಸಾದಿ ಉಂಡು ಅದೇ ಬೇತೆ ಓ ಸಾದಿ ಉಂಡು ಪಲ್ಲೆ ಪನ್ಪೇರು ಮುಲ್ಪ ಸ್ಟೆಪ್ಪುಡು ಜತ್ತೊಂದೇ ತಿರ್ತು ಪೋಡು ಬೇತೆ ಸಾದಿ ಇಜ್ಜಿ ಪನ್ಪೇರು ಅಣ್ಣ ಬೇತೆ ಸಾದಿ ಉಂಡು ಓ ಸಾದಿ ಉಂಡು ಪಲ್ಲೆಗೆ ಏರ್ ಪನ್ಪಾರು ಲಿಫ್ಟ್ ಇಜ್ಜಿ ನೆನ್ ಲೈಕ್ ಲಿಫ್ಟ್ ಇಜ್ಜಿ ಸವಿತಾ ಲಾಯ್ಪುನ ಅದೇ ಲಾಯ್ಪುನ ಸಾದಿ ಉಂಡು ಅದೇ ಲಾಯ್ಪುನ ಎಡ್ಡ ಸಾಧ್ಯ ವಿನಾಶದ ಸಾಧ್ಯ ಲಾಯ್ಪುನ ವಿನಾಶದ ಸಾದಿ ಅದೇ ಲಾಯ್ತನ ನಮ್ಮ ಸೇಫ್ ಆದ ತಿರ್ತಿ ಎತ್ತುಜ ಮುಲ್ಪ ದಾಯಪನೊಂದು ಲೇರು ಪಂಡ ಬೇತೆ ಮಾರ್ಗ ನಮ್ಮನ್ನು ವಿನಾಶದ ಅಡೆ ಕೊನುಪುನು ಉಂದು ಬೇತೆ ಸಾದಿ ಬೇತೆ ಹೆಚ್ಚಿನ ಕ್ಲಾಂಚ ಬದುಕು ಇರತ್ತೆ ಅಂಡ್ ಅವು ಸೇಫ್ ಅತ್ ಅವು ನಮ್ಮನ್ನು ವಿನಾಶದ ಅಡೆ ಲೆತ್ತೊಂದು ಕೊನುಪುನು ಅದೇ ಲಾಯ್ತನ ನಮ್ಮ ವಿನಾಶಪ್ಪ ನಮ್ಮ ಸೈಪ್ಪ ನಾಶಾಪು ನಮ್ಮ ಅಂಜದು ಬೇತೆ ಸಾದಿ ಇಚ್ಚಿ. ದೇರ್ ಈಸ್ ನೋ ಅಲ್ಟರ್ನೇಟಿವ್ ಟು ದಿಸ್ ವೇ ಫಾರ್ ಮ್ಯಾನ್. ఒక ಇತ್ತೆ ಈಶಾವಾಸ್ಯ ತತ್ವಗ ಅನುಸಾರವಾದ ಬದುಕಿಜಿನ ದಾದಾಪುನು ಐನು ಮೂಜಿನ ಶ್ಲೋಕಡ್ ಪನ್ಪೇರು ತುಲೆ ಒಂಜಿನ ಶ್ಲೋಕಡ್ ಪನ್ಪೇರು ನಮ್ಮ ಈಶಾವಾಸ್ಯದ ಅನುಸಾರವಾದ ಬದುಕೋಡು ಬದುಕನ ನಮ್ಮ ಕರ್ಮ ಬಂಧನ ಇಜ್ಜಿನ್ ಈಶಾವಾಸ್ಯಗ ಅನುಸಾರವಾದ ಬದುಕಂಡ ದಾದಾಪುಂಡು ಐನ ಪಂಡ ಆಗ ಬಂಧನ ಇಜ್ಜಿಂದ ಎರಡನೇ ಶ್ಲೋಕಡ್ ಪನ್ಪೇರು ಬೊಕ್ಕ ಐಟ್ ಪನ್ಪೇರು ಮನುಷ್ಯಗ ಇದೇನ್ ಬುಂಡ ಬೇತ ಸಾದಿ ಇಜ್ಜಿನ್ ಅಂಚದ ಮೂಜಿನ ಶ್ಲೋಕಡ್ ಪನ್ಪೇರು ಏರು ಈಶಾವಾಸ್ಯ ತತ್ವಗ ಅನುಸಾರವಾದ ಬದುಕುಜರು ಅಕ್ಲು ಆತ್ಮಘಾತಿಗೆ ಅಕ್ಲು ದಾದಾ ಪೇರು ಒಂದು ಪನ್ಪೇರು ತುಲೆ ಅಸೂರ್ಯಾನಾಮತೆ ಲೋಕ ಅಂಧೇನಾ ತಮಸಾವೃತ ತಾಂಸ್ತೆ ಪ್ರೀತ್ಯಾಭಿಗಚ್ಚಂತಿ ಏಕೆ ಚಾತ್ಮಹನೋ ಜನಃ. ಅಂಚದ ಅಕ್ಲ ಆತ್ಮನ ಕಿರ್ಪುನ ಅಕ್ಲಿಗೆ ಆತ್ಮನ ಕಿರ್ಪುನೆ ಪಣ ಆತ್ಮಗ ನಾಶ ಇಜ್ಜಿ ಪಣ ಆತ್ಮನ ಡಿಗ್ರೇಡ್ ಮನ್ಪೇರು ಪಣ ಆತ್ಮನ ಬಂಧನದ ಬಿಡುಗಡೆ ಮನ್ಪೋಡು ಅಕ್ಲು ಕೂಡ ಬಂಧನಗ ಪಾಡುವೇರು ಅಕ್ಲು ದೂರ ಪೋಪೇರು ಹೂ ಎವರ್ ಹಿ ಬಿ ಅಕ್ಲು ಏರೇ ಆದುಪ್ಪಾಡು ನಮ್ಮ ದೇಶದ ಮಲ್ಲ ಪ್ರಧಾನ ಮಂತ್ರಿ ಆದುಪ್ಪಾಡು and must enter into the planet known as the worlds of the faithless, full of darkness and ignorance. ಪ್ರಣವೇ ನರಕ ಅದೇ ಅಂಧನ್ ತಮಸ್ಸು ಅಂತ ಪನ್ಪೇರು ಗರುಡ ಪುರಾಣ ಮತ್ತು ಬರ್ಪು ಅಂಧನ್ ತಮಸ್ಸು ಪೋಪೇರಿಗೆ ಕತ್ತಲೆದ ಡಾರ್ಕೆಸ್ಟ್ ರೀಜಿಯನ್ ಅದೇ ಡಾರ್ಕ್ನೆಸ್ ಅದೇ ಅಂಚಿನ ನಿಕ್ಕಲ್ ಪ್ರವೇಶಂ ಅನ್ಪೇರು ಅದು ನಮ್ಮ ಈಶಾವಾಸ್ಯ ಪ್ರತಿಯೊಂಜಿಲ ದೇವರ್ನ ಅದೇ ಅಂಚೆ ಎನ್ನದು ಬದುಕಂಡ ವಾ ಮನುಷ್ಯಡ ಆ ಬುದ್ಧಿ ಉಂಡು ಯಾಪಲ ಪ್ರತಿಯೊಂದು ವಿಷಯ ಪೂರಲ ದೇವರ್ನ ಪಂಡಿದ ಎನ್ನದು ಏರು ಬದುಕು ಉಂಡತೆ ಆಗ ಕರ್ಮ ಬಂಧನ ಬರ್ಪುನ್ನೆ ಇಜ್ಜಿ ಅದೇ ಇದನ್ನೇ ಕೃಷ್ಣ ಭಗವದ್ಗೀತಾಡ್ಲ ಪನ್ಪೇರ್ತಲೆ ಭಗವದ್ಗೀತಾಡ್ಲ ಒಂಜಿ ಶ್ಲೋಕ ಬರ್ಪುಂಡು ಈ ವಿಷಯ ಪನ್ನೆರ ಪೋಂಡ ಪಂಡ ಎಕ್ಸಾಂಪಲ್ ಕೊಡ್ದು ಕೃಷ್ಣ ಪನ್ಪೇರು ಮೇತ ಐದನೇ ಅಧ್ಯಾಯದ 10ನೇ ಶ್ಲೋಕ ಪಂಡ ಏರು ಫಲನ ದೇವರಿಗೆ ಅರ್ಪಣೆ ಮನ್ಪೇರಿಗೆ ತುಲೆ
ಬ್ರಹ್ಮಣ್ಯಾದಾಯ ಕರ್ಮಾಣಿ ಸಂಗಂ ತ್ಯಕ್ತ್ವಾ ಕರೋತಿಯ ಲಿಪ್ಯತೆ ನ ಸ ಪಾಪೇನ ಪದ್ಮಪತ್ರಂ ಇವಾಂಬಸ. ಒನ್ ಹೂ ಪರ್ಫಾರ್ಮ್ ಹಿಸ್ ಡ್ಯೂಟಿ ವಿತೌಟ್ ಅಟ್ಯಾಚ್ಮೆಂಟ್ ಅದೇ ಎನ್ನ ಪನ್ಪುನ ಅಹಂಕಾರ ಇಜ್ಜಿ ಪೂರ ಫಲನ ಭಗವಂತಗ ಅರ್ಪಣೆ ಮನ್ಪೇರು. ಸರೆಂಡ್ರಿಂಗ್ ದ ರಿಸಲ್ಟ್ ಅನ್ ಟು ದ ಸುಪ್ರೀಂ ಲಾರ್ಡ್. ಫಲನ ದೇವರಿಗೆ ಅರ್ಪಣೆ ಮಂತದ ನಿರ್ಲಿಪ್ತವಾದ ಅದೇ ಫಲತ್ತ ರಿಸಲ್ಟ್ದ ಬಗ್ಗೆ ಅಕ್ಲಿಗೆ ಓವೆ ಇಚ್ಛೆ ಇಜ್ಜಿ ಅಂಚೆ ಇರ್ ಕೆಲಸ ಮಂತರಿಗೆ ಈಸ್ ಅನ್ಎಫೆಕ್ಟೆಡ್ ಬೈ ಸಿನ್ಫುಲ್ ಆಕ್ಷನ್ ಅಕ್ಲಿಗೆ ಪಾಪ ಬರ್ಪುನ್ನೆ ಇಜ್ಜಿ ಪನ್ಪೇರ್. ಇಂಚ ಎಕ್ಸಾಂಪಲ್ ಕೊರ್ಪೇರ್ ಆಸ್ ದ ಲೋಟಸ್ ಲೀಫ್ ಈಸ್ ಅನ್ಟಚ್ಡ್ ಬೈ ವಾಟರ್. ಇಂಚ ತಾವರೆ ದಿರೆಕ್ ನೀರ್ ತಾಗಲ್ನ ಇಂಚ ಚಂಡಿ ಆಪುಜಿ ಅದೇ ತಾವರೆ ಧೈರ್ಯ ತುಪ್ಪ ನಮ್ಮ ಚೇವು ಧೈರ್ಯ ತುಪ್ಪ ಅಂಚಿನಾಗ ಪಾಪದ ಲೇಪ ಇಜ್ಜಿಗೆ ಇಂಚಿನ ವ್ಯಕ್ತಿಗೆ ಪಾಪ ಬರ್ಪೂಜಿನ್ ಪನ್ಪೇರು. ಉಪನಿಷತ್ತು ಮತ್ತೆ ಸ್ಪಷ್ಟವಾದ ಪನ್ಪು ಅಂಚದ್ ಮುಳುಪ ಪ್ರಭುಪಾದ ಐನೇ ಪನ್ಪೇರು. ಅಂಚದ್ ಈ ವಿಷಯ ನಮ್ಮ ಅರ್ಥವಂತ ತನ್ನ ಸಹಜ ಸ್ವರೂಪನೊರಿಯ ಸ್ಪಷ್ಟವಾದ ತೆರಿನಾಗ ಪ್ರತಿಯೊಂಜಿಲಾಗ ವ್ಯಕ್ತ ಆಪುನ್ ಅದೇ ನಮ್ಮ ಸರಿಯಾದ ಅರ್ಥ ಮಂತು ನೋಡು. ಶಾಸ್ತ್ರ ನಮಕ್ ಈತು ಪನ್ಪೇರು ಅದೇ ದೇವರ ಪಣ್ಣುಕೋರ್ಪೇರು ಬೇತು ಬೇತು ಉಪನಿಷತ್ತುಡು ಪುರಾಣಡು ಭಗವದ್ಗೀತಡು ಭಾಗವತಮಡು ವಸ್ತುಲೇನ ಅಹಂಕಾರದ ಸ್ವೀಕರಿಸವನ ಹಿಡಿದು ಒರಿಯೇ ಬದ್ದಾಪ. ಇದು ಒಂದು ಏಕಾದಶಿ ಪತ್ತುನ ಎನ್ನಲಿ ಏಕಾದಶಿ ಕೆಲವರು ಯಾನ ಅಂಚಿನ ಕ್ಲೇನ ತೂತೆ ಅಹಂಕಾರ ಯಾನ ನಿರ್ಜಲ ಅದೇ ಅಕ್ಲ ಬಾಡಿ ಮಾತ್ರ ಫಾಸ್ಟಿಂಗ್ ಈಗೋ ಫೀಸ್ಟ್ ಮಂತನು ತುಳಿಂಚಿನ ಪಣ ನಮ್ಮ ವ್ರತಪತ್ತನಗಲ ದೇವಡ ಆತ್ತು ವಿನಮ್ರದತೆ ಭಗವಂತ ಈರೇ ಎಂಡ ವ್ರತಪತ್ತ ಅವಡು ಅಂಚಿನ ವಿನಮ್ರಡ ಭಾವನೆ ನಮ್ಮ ದೇವರನ ಆಶ್ರಯಗೆತ್ತೊಂದು ಅಹಂಕಾರನ್ ಬುರ್ದು ನಮ್ಮ ವ್ರತಪತ್ವತೆ ಐಡ್ದು ನಮ್ಮ ಪ್ಯೂರಿಫೈ ಅಪ್ಪ ಇಜಿ ನಮ್ಮ ಪ್ಯೂರಿಫೈ ಆಪುಜ ಬುಕ್ಕುರಿಯಾಗ ತೋಜಾರೆ ಯಾನ್ ಅಂಚ ಪತ್ತೊಂದುಲ್ಲೆ ಇಂಚ ಪತ್ತೊಂದುಲ್ಲೆ ಮನುಸ್ಮೃತಿ ಪುರಾಣಗಳು ಭಾರಿ ಸ್ಪಷ್ಟವಾದ ಪನ್ಪುಣು ಅಂಚಾಣನೆ ನಮ್ಮ ಶುದ್ಧ ಪಂಚ ತಪಸ್ಸೆಲು ಉಂಡತೆ ನಮ್ಮ ಎಡ್ಡೆ ಮನಸ್ಸರ್ದು ಮನ್ಪೊಡಿ ಎಡ್ಡೆ ಮನಸ್ಸದ ಪಣ ನಮ್ಮ ಶುದ್ಧ ಅವಡು ನಮ್ಮ ಪುರಾ ದುರ್ಗುಣದ್ಲ ಬಿಡುಗಡೆ ಅವಡು ಕಾಮ ಕ್ರೋಧ ಲೋಭ ಮೋಹ ಮದ ಮತ್ಸರ ಅಂಚಾಣ ಮಾತ್ರ ನಮ್ಮ ಶುದ್ಧ ಆಪಣ ಅವು ದೇವರೇ ಖುಷಿ ಆಪಣ ಅಂಚಿನ ನಮ್ಮ ಉಪವಾಸ ಪತ್ತನ ఒక ಅಹಂಕಾರದ ಪತ್ತನ ದಾಲ ಪ್ರಯೋಜನ ಇಜ್ಜಿ ಐಟು ಪ್ರಗತಿ ಆಪುಜಿ ನಮ್ಮ ಸ್ಪಿರಿಚುವಲ್ ಆದ ನಮ್ಮ ಗ್ರೋ ಆಪುಜ ಅಂಚದ ಅಂಡ ಯಥಾ ರೀತಿಡು ವಸ್ತುಲೇನು ಸ್ವೀಕರಿಸವನಿರ್ದು ಒರಿಯೇ ಮುಕ್ತ ಆಪೆ ಅದೇ ಪಣ ಫಸ್ಟ್ ತೆರಿಯೋ ನೋಡು ಅದೇ ಇದೇ ಮಹಾತ್ಮೆ ನಮ್ಮ ದಾಯಕ ಏನ್ಬಾ ಏಕಾದಶಿದ ಬಗ್ಗೆ ತೆರಿಯೋನೇರ ಪಣ ಉಪ್ಪನ್ನೇ ನಮ್ಮ ಪ್ಯೂರಿಫಿಕೇಶನ್ ಗತೆ ತೆರಿದ ಮಂತನ ಐತು ಫುಲ್ ಪ್ರಯೋಜನ ನಮಗ್ ತೆಗು ಅಂಚೆ ದುಂಬುದ ಶ್ಲೋಕ ಕೊಡ್ದುಪ್ಪನ ಉದಾಹರಣೆ ಮುಲ್ಪಗ್ಲ ಅನ್ವಯ ಆಪುಂಡು ಧನಟ್ಟೆ ವ್ಯಕ್ತಿತ್ವನ ಲೀನಗೊಳಿಸ ಒಂದು ಇಪ್ಪುನಾಯನ ಕಾಸು ನಷ್ಟ ಅನಗ ಆಯೇ ನಷ್ಟ ಏ ಪಂಡದ ಆಯೇ ತೆರಿಯೋನ್ಬೇಕತೆ ಕಾಸುಡ ಮಸ್ತ್ ಒಂದು ವ್ಯಕ್ತಿ ಆಸಕ್ತಿ ಉಂಡು ಅದೇ ಆ ಕಾಸನ್ ಪುರಾಯ ಕಲೆ ಉಂಡು ಅದೇ ಯಾನೇ ನಾಶ ಆಯ್ಪೋಯ್ದು ಎನ್ಬು ఆయన ಅಟ್ಯಾಚ್ಮೆಂಟ್ ಐಕೆ ಕಾರಣ ಅಂಡ ವಾಸ್ತವವಾದ ಕಾಸು ಆಯೆ ಭಿನ್ನ ಆಯೆ ಬೇತೆ ಕಾಸು ಬೇತೆ ಅದೇ ಅಂಚದು ಕಾಸು ಆಯ್ಗೆ ಸೇರ್ನವಾದಿಜ್ಜಿ ನಿಜವಾದ್ಲ ವಿಷಯನ ತಿರಿನಾಗ ಕಾಸು ವಾ ಒರಿಯ ವ್ಯಕ್ತಿಗಳ ಇಜಿನ ಜೀವಿಗಳ ಸೇರ್ನತ್ತು ಅಂಚನೆ ಕಾಸು ಮನುಷ್ಯನೆಡ್ದು ಉತ್ಪಾದಿತವಾಯಿನತ್ತು ಪನ್ಪುನೆ ನಾಯ ಅರ್ಥ ಮಂತೊನ್ಬೆ ಅಂತಿಮವಾದ ಕಾಸು ಪರಮಪ್ರಭುನ ಆಸ್ತಿ ಆದುಂಡು ಬೊಕ್ಕಾವು ನಷ್ಟ ಆಪುನ ಪ್ರಶ್ನೆನೇ ಇಜ್ಜೆ ಏನಕ್ಕೆ ಎಡ್ಡೆ ಎಕ್ಸಾಂಪಲ್ ಪಂಡ ಜನಕ್ ಮಹಾರಾಜರು ಅದೇ ರಾಮಾಯಣ ವರ್ಣನೆ ಮನ್ಪುಂಡು ಅದೇ ಪಂಡ ಒಂಜಿ ಅರ್ನ ಒಂಜಿ ರಾಜ್ಯಗ ಇಕ ಸೂಬೂರ್ನು ಅಂಚ ಪನ್ಪೇರು ಇರ ರಾಜ್ಯಗ ಸೂರ್ಬೂರ್ನು ಅಂಚದ ಐಟ್ಲ ಆರು ದಾಲ ಪೂಜಾರು ವಿಚಲಿತ ಪೂಜಾರು ಅಂಚ ನುಪುರ ನಮ್ಮತ್ತು ಅದೇ ನುಪುರ ದೇವರ್ನ ನಮ್ಮ ದಾಯ ಐಕೆ ಬೇಜಾರು ಮನ್ಪುನೆ ಅಂತ ಪನ್ಪೇರಾರು ಅಂಚದ ಆರು ಇಂಚೆ ಇತ್ತೇರು ಪಂಡ ಆರು ಇತ್ತು ರಾಜ್ಯ ಪೂರ ಇತ್ತದಲ್ಲ ಆರು ಖುಷಿಯಾದ ಇತ್ತಾರೆ ಬ್ರಾಹ್ಮಣರಿಗೆ ಅಭಿಷೇಕ ಎಂದೇ ನುವಾಪುನ್ ಅದೇ ಮಹಾಜನ ಅಂದ ಐಕೆ ಪನ್ಪುನಾರೆ ಅಂಚದ ಯಾನೆ ಭೋಗಿಸವನೆ ಯಾನೇ ಒಡೆ ಪಂಡದ ತಪ್ಪಾದ ಭಾವಿಸವನ ಅಡೆಗೆ ಈ ಕಲ್ಪನೆ ದುಂಬು ಪೋಪುನ್ ತುಲೆ ಯಾನ ಪಂಡದ ಏರ್ ಬದುಕರು ಅಕ್ಲೆಗೆ ಭಾರಿ ಕಷ್ಟ ಆಪುನ್ ಅದೇ ಅಕ್ಲೆಗೆ ಪೂರ ಯಾನು ಎನ್ನ ಅಂತ ಪಣ ಐಟ್ ಅಕ್ಲೆಗೆ ಇಲ್ಯೂಷನೇ ಬರ್ಪನೆಗೆ ಅಹಂ ಮಮೇತಿ ಯಾನು ಎನ್ನ ಅಂಚದ ಅಯೇ ಬದ್ದಾದೇ ಉರಿವೇರು ತುಲೆ ಕೆಲವರ ಅಧ್ಯಾತ್ಮ ಮಾಡ್ಲೆ ಇಂಚ ಆಪುನು
ಆ ಬದ್ಧ ಸ್ಥಿತಿಡೆ ಉಪ್ಪೇರು. ಅವೇ ಅಧ್ಯಾತ್ಮ ಬತ್ತಾಗಿ ಸರಿಯ ವಿದ್ಯೆ ಗೆತ್ತೊಂದಿನ ಕಲ್ತು ಜನ ಶಾಸ್ತ್ರನ ಅರ್ಥ ಮಂತೋಂಜ ನಮ್ಮ ಅಧ್ಯಾತ್ಮ ಇತ್ತದಲ್ಲ ಬದ್ಧ ಸ್ಥಿತಿಡೆ ಉಪ್ಪ. ಅದೇ ಪಿದ ಹಿಡ್ದು ಉಪ್ಪುಂಡು, ಕಂಟಿ ಮಾಲೆಲ್ಲ ಉಪ್ಪುಂಡು, ನಾಮೆಲ್ಲ ಉಪ್ಪುಂಡು, ಡ್ರೆಸ್ ಎಲ್ಲ ಉಪ್ಪುಂಡು, ಪೂರ ಉಪ್ಪುಂಡು, ಜಪ ಮಾಲೆಲ್ಲ ಉಪ್ಪುಂಡು. ಅವೇ ಈಗ ಸರಿಯಾದ ಕಲ್ಪೋಡು ತೆರಿಯೋಡದೆ ಭಕ್ತಿ ಪಂಪನ ತಿರಿದು ಮನ್ಪೊಡಿಗೆ. ಅದೇ ಶಾಸ್ತ್ರನ ಮತ ಅವೇ ಶಾಸ್ತ್ರ ಮತ ಕೆಲವರು ಐಕೆ ಇಂಪಾರ್ಟೆನ್ಸ್ ಕೊರ್ಪುಜಾರ ಹೆಚ್ಚಿನಾಕ್ಲು. ಶಾಸ್ತ್ರ ಮೈನ್ ಪ್ರಮಾಣ. ಅದೇ ಅಂಚಿನ ಭಕ್ತಿ ಶಾಸ್ತ್ರನ ಬುದ್ಧಿಯರ್ ಭಕ್ತಿ ಮನ್ಪೇರು ಅವು ದಾದಾನ್ ಪನ್ಪೇರು ಸಮಾಜದ ಡಿಸ್ಟರ್ಬೆನ್ಸ್ಗೆ ಮುಲ್ಪ ಪ್ರಭುಪಾದ ಶ್ಲೋಕ ಕೋಟ್ ಮನ್ಪೇರು 7ನೇ ಅಧ್ಯಾಯದ 3ನೇ ಶ್ಲೋಕ ತುಲೆ ದಾದ ಪನ್ಪೇರು ಶ್ರುತಿ ಸ್ಮೃತಿ ಪುರಾಣಾದಿ ಪಂಚರಾತ್ರ ವಿಧಿಂವಿನ ಐಕಾಂತಿಕಿ ಹರೇರ್ ಭಕ್ತಿರ್ ಉತ್ಪಾತೈವ ಕಲ್ಪತೆ. ಡೆವೋಷನಲ್ ಸರ್ವಿಸ್ ಆಫ್ ದ ಲಾರ್ಡ್ that ignores the authorized Vedic literature like Upanishad, Purana and Narada Pancharatra simply an unnecessary disturbance in society. ಅದೇ ಗೌಜಿ ಗಮ್ಮತ್ತು ಅಂತಲೇ ಅದೇ ಮದಿಮೇಡು ಗೌಜಿ ಗಮ್ಮತ್ತು ಅಂತರತ್ತೆ ಅಂಚಿನ ನಾವು ಭಕ್ತಿ ಎತ್ತು ನಿಜವಾದ ಭಕ್ತಿ ಎತ್ತವೆ. ನಿಜವಾದ ಭಕ್ತಿ ಬರ್ಪ ಮಧ್ವಾಚಾರ್ಯ ಎಲ್ಲ ಪಂಪಾರು ಪ್ರಭುಪಾದ ಮುಲ್ಪ ಪಂಪಾರ ನಮಕ್ ಬ್ರಹ್ಮಯಾಮಲ ತಂತ್ರ ಕೋಟ್ ಮಂತದ ಮಧ್ವಾಚಾರ್ಯರು ಮಹಾಭಾರತದ ತಾತ್ಪರ್ಯ ನಿರ್ಣಯ ಪಂಪಾರು ಈ ವಿಷಯ. ನಿಜವಾದ ಭಕ್ತಿ ಬರ್ಪನೆ ದೇವೇರ್ನ ಮಹಾತ್ಮೆ ತೆರೀದು ಮಹತ್ವ ಜ್ಞಾನಪೂರ್ವಸ್ತು ಪಂಪಾರ. ಸರ್ವತ್ತೋ ಅಧಿಕ ಅದೇ ಭಗವಂತರ ಪೂರ ಇರ್ದಲ್ಲ ಜಾಸ್ತಿ ಆಯ್ನ ಸ್ನೇಹ ಬರ್ಪನೆ ನಮಕ್ ಮಹಾತ್ಮೆ ತೆರಿನಾಗ ಅಂಚ ನಮ್ಮ ಭಕ್ತಿ ಮನ್ಪೊಡಿಗೆ ಅವು ನಿಜವಾದ ಭಕ್ತಿ ಅವು ನಮ್ಮನ್ನ ಶುದ್ಧ ಮನ್ಪುಂಡು ಅವೇ ನಿಜವಾದ ಭಕ್ತಿ ಅಂತ ಪಂಪಾರು. ಅಂಚದ ಇದನ್ನ ನಮ್ಮ ಬದ್ಧ ಸ್ಥಿತಿಡೆ ಉಪ್ಪ. ಅಂಚದ ಅಹಂಕಾರ ಕಳೆದು ಪೋನಾಗ ಆಯ್ ಮುಕ್ತ ಆಪೆ ಅಹಂಕಾರ ಪೋಡು. ಅದೇ ಅಂಚದ ಭಾಗವತಡ್ ದೃಢಪಡ್ನಂಚನೆ ಒರಿಯನ ಸಹಜ ಸ್ವರೂಪನ ಸ್ಥಿತಿನೇ ಮುಕ್ತಿ ಇಜಿನ ಬಿಡುಗಡೆ ಪಂಡದು ಲೆಪ್ಪರಾತನ್ ಪಣ ಆಯನ ಸಹಜ ಮುಕ್ತಿ ಹಿತ್ವಾ ಅನ್ಯಥಾರೂಪ ಸ್ವರೂಪೇನ ವ್ಯವಸ್ಥಿತಿ ಭಾಗವತ ಪಂಪೇರು. ನಿಜವಾಯಿನ ಮುಕ್ತಿ ಪಂಡ ನಮ್ಮ ಸ್ವರೂಪ ನಮ್ಮ ಅರ್ಥ ಮಂತೋನ್ನ ನಮ್ಮ ಏರು ಭಾರಿ ಸ್ಪಷ್ಟವಾದ ಪಂತೇರು. ಸ್ವರೂಪೇನ ವ್ಯವಸ್ಥಿತಿ ನಮ್ಮ ಸ್ವರೂಪ ನಮ್ಮ ಅರ್ಥ ಮಂತೋನ ಅಂಚದ ನಮ್ಮ ಇತ್ತೆ ನೆಟ್ಟದಾದ ತುಯ್ಯ ಪಂಡ ನಮಕ್ ಭೌತಿಕ ಪದರ ಇಜ್ಜಿ ಅದೇ ಅಣ್ಣ ನಮ್ಮ ನೆಕ್ ಇಂಚ ಬೂರ್ರ ಕಾರಣ ಇಂಚಿನ ಅದೇ ಭಾಗವತಡ್ ಭಾರಿ ಸ್ಪಷ್ಟವಾದ ಪಂಪೇರು ತುಲೆ ಈ ವಿಚಾರ ಅನ್ಪಂಡ ನೆಕ್ ದುಂಬೆ ಬತ್ತಂದು ಒಂಜಿನ ಸ್ಕಂದಡ್ ಬರ್ಪುಂತುಲೆ ಪಂಡ ನಾರದೇರ್ ಆರ್ನ ಎಕ್ಸ್ಪೀರಿಯನ್ಸ್ ಪನ್ಪೇರು ದಾಯ ಪಂಡ ಕಲಿಯುಗದ ಅಕ್ಲೆಗ್ ಉಂಡತಿ ದೇವರ್ನ ವಿಚಾರ ಏತ್ ಪಂಡಲ್ ದಾದಾ ಪೂಜಿ ಅಕ್ಲೆಗ್ ಅರ್ಥ ಪೂಜಿ ಅದು ಸುಲಭ ಅಕ್ಲೆಗ್ ಮಂಡೆಗೆ ಪೋಪುಣ್ಣೆ ಇಜ್ಜಿ ಅಂಚದ್ ನಾರದೇರ್ ಆರ್ನ ಅನುಭವನ್ ಪನ್ಪೇರು. ಈ ಭಾಗವತರ ಪೂರ ಉಂಡು ಪಂಡ ಆರ್ ಭಾಗವತ ರಚನೆ ಮನ್ಪೇರ ಪನ್ಪುನ ದಾಯ ಪಂಡ ಈ ಕಲಿಯುಗದ ಪೂರ ಇಂದ್ರಿಯ ತೃಪ್ತಿಡು ಬೋರ್ನಕ್ಲಿಗೆ ದಾದ ಪನ್ಪೇರು ತುಲೆ ಪಂಡ ಅಕ್ಲೆ ಡಿಸ್ಟರ್ಬ್ ಫುಲ್ಲು ಕಲಿಯುಗದ ಫುಲ್ ಡಿಸ್ಟರ್ಬ್ ಪನ್ಪೇರು ಪಂಡ ಚಿಂತೆ ಆತಂಕಡ್ ಬೂರ್ನಕ್ಲಿ ಟೆನ್ಷನ್ ಬೊಕ್ಕ ಅವೇ ಹೌದಾದ ಅವು ಎನ್ನ ಫ್ಯಾಮಿಲಿಡು ಅದೇ ಮಗಳಿಗೆ ಮದುವೆ ಆವ ಅದೇ ಮಗಕ್ಕೆ ಮದುವೆ ಆವ ಅವು ಫ್ಯಾಮಿಲಿ ಆಗ ಕೆಲಸ ತಿಕ್ಕುವ ಅಂಚಿನ 25 ಆತಂಕಡ್ಲ ಟೆನ್ಷನ್ಲ ಐಟು ಬೂರ್ನಕ್ಲಿಗೆ ನಾರದೇರ್ ಪನೊಂದುಲ ಇರ್ತುಲೆ ವೇದವ್ಯಾಸರಿಗೆ ಏತದ್ದಿಯಾತುರ ಚಿತ್ತಾನ ಮಾತ್ರ ಸ್ಪರ್ಶೇಚ್ಛಯಾಮುಹು ಭವ ಸಿಂಧು ದೃಷ್ಟೋ ಹರಿಚರ್ಯಾನು ವರ್ಣನಂ. ನಾರದೇರ್ ಪನ್ಪೆರು ವೇದವ್ಯಾಸರೆಂದು ಯಾನು ಸ್ವತಃ ಅನುಭವಿಸೈನ ಇಟ್ ಈಸ್ ಪರ್ಸನಲಿ ಎಕ್ಸ್ಪೀರಿಯನ್ಸ್ಡ್ ಬೈ ಮೀ that those who are always full of cares and anxieties due to desiring contact of the senses with their object can cross the ocean of nescience on a most suitable boat. That constant chanting of the transcendental activities of the personality of Godhead. ಅರ್ಪನೊಂದುಲೇರಿ ಅನು ಸ್ವತಃ ಅನುಭವಿಸೇನ ಪಂಡ ಮಾತ್ರ ಸ್ಪರ್ಶೇಚ್ಛಯಾಮುಹು ಪಂಡ ಈ ಕಲಿಯುಗಡ್ ಇಂದ್ರಿಯ ತೃಪ್ತಿಡೆ ಮುರ್ಕುನಕ್ಲು ಅದೇ ಪಣ ಇಂಚ ಮಜಾ ಅನ್ಪುನ ಇಂಚ ಎಂಜಾಯ್ಮೆಂಟ್ ಐಟು ಬೂರ್ನಕ್ಲೆಗ್ ನಮ್ಮ ಈ ತತ್ವ ಮತ ಪಂಡ ಹಾಕ್ಲಿಗೆ ಅರ್ಥನೇ ಆಪೋಜಿನ್ ಪನ್ಪೇರು ಪಣ ಆತುರ ಚಿತ್ತ ಅದುಲ್ಯಾರು ಅಂಚದ ದಾದ ಪಂಡ ಯಾಪಲ ಅಕ್ಲ ಮನಸ್ಸು ವೈಟ್ ಪಂಡ
ಯಾನ್ ಇಂಚ ಇನ್ನ ಫ್ಯಾಮಿಲಿನು ಎಡ್ಡೆಡ್ನು ಮನ್ಪುನೆ ಬೊಕ್ಕ ಐತ ಬಗ್ಗೆನೆ ಟೆನ್ಷನ್ ಅದೇ ಐಟಾಕ್ಲೆಗ್ ಪಂಡ ಕ್ಯಾರ್ ಮನಸ್ಸು ಅವೇ ತಿರ್ಗೊಂದುಪ್ಪುನೆಗೆ ಆತಂಕ ಬೊಕ್ಕ ಚಿಂತೆ ಐಕೆ ಆತುರ ಚಿತ್ತಾನ ಅಂತ ಪನ್ಪೇರು ಆಫ್ ದೋಸ್ ಹೂಸ್ ಮೈಂಡ್ ಆರ್ ಆಲ್ವೇಸ್ ಫುಲ್ ಆಫ್ ಕ್ಯಾರ್ಸ್ ಆ್ಯಂಡ್ ಎಂಜೈಟೀಸ್. ಆತಂಕ ಬೊಕ್ಕ ಟೆನ್ಷನ್ ನೆಟ್ಟು ಬೂರ್ನಾಕ್ಲಿಗೆ ಕಲಿಯುಗದಲ್ಲಿ ಸ್ಪಷ್ಟ ಬನ್ನೊಂದುಲ್ಲೇರ ಇಂಚಿನಕ್ಲೆಗ್ ಈ ಭವಸಾಗರ ಭವಸಿಂಧು ಪ್ಲವೋ ದೃಷ್ಟು ಅಕ್ಲೆ ಮರ್ದಿ ಎಂಚಿನ ಪಂಡ ಹರಿಚರಿಯಾಣು ವರ್ಣನಂ ಭಗವಂತನ ಗುಣಗಾನನ ಅಕ್ಲೆಗೆ ತಿರಿಪಾದು ಕೊರ್ಪುನ ಇಕ್ಕೋಸ್ಕರ ಇರ್ದಾದ ಅನ್ಪೋಡು ವೇದವ್ಯಾಸರೆ ನೆಕ್ಸ್ಟ್ ಪನ್ಪೆರೆ ಅನೇನ್ ಪೂರ ಪನ್ನೊಂದಿಜ್ಜಿ ಮುಲ್ಪ ಅಂಚಿನ ಒಂಜಿ ಗ್ರಂಥ ನೀರ್ ರಚನೆ ಮನ್ಪೋಡು ಐಟು ಫುಲ್ಲು ಭಗವಂತನ ಗುಣಗಾನ ಜಿಂಜಿದುಪ್ಪೋಡು ಅಪ್ಪಗ ಅಕ್ಲು ಈ ನೆಡ್ದು ಪಾರಾಪೇರು ಪಂಡದು ನಾರದೇರ್ ಸೀದ ಪೋಪೇರು ಅರ್ನ ವೀಣೆನ್ ಮೀಟಿ ಸೌಂದ ಆಜಿನೆ ಅದ್ದೇಡು ಪೋಪೇರು ಪೋಯಿನದು ಬುಕ್ಕ ಉಂಡತೆ ಮುಲ್ಪ ಶೌನಕ ಋಷಿ ಸೂತರ್ಡ ಪ್ರಶ್ನೆಗೆ ಏನ್ ಬೇರು ಅದಕ್ಕೆ ಏನ್ ಬೇರು ತುಲೆ ಬಾರಿ ಪೊರ್ಲು ಶ್ಲೋಕ ಡಿಸ್ಕಷನ್ ಬರ್ಪುಂಡು ಎಂಚಕ್ಕೆ ಏನ್ ಬೇರು ಪಂಡ ಶೌನಕ ಉವಾಚ ನಿರ್ಗತೆ ನಾರದೇ ಸೂತ ಭಗವಾನ್ ಬಾದರಾಯಣ ಶ್ರುತವಾಂಸ್ತದ್ ಅಭಿಪ್ರೇತಂ ತತ ಕಿಂ ಅಕೊರದ್ವಿಭೋ ಅಂಚದು ಋಷಿ ಶೌನಕರ್ ಕೇಂಡರ್ಗೆ ಓ ಸೂತ ದ ಗ್ರೇಟ್ ಅಂಡ್ ಟ್ರಾನ್ಸಿಡೆಂಟಲಿ ಪವರ್ಫುಲ್ Vyasadeva heard everything from Sri Narada Muni. So after Narada's departure, what did Vyasadeva do? ಅಂಚ ಇರ್ ಪಂಡರು ಇಂಚ ಉಪದೇಶ ಪಂಡದು ನಾರದೇರ್ ಪೋರ್ದು ಬುಡಿಯರು ನಾರದೇರ್ ಪೋಯಿನರ್ದು ಬೊಕ್ಕ ವೇದವ್ಯಾಸರು ದಾದ ಮಂತೇರು ಪನ್ಪುನೇನು ಇರ್ಕೇನೊಂದುಲ್ಲೇರು ಶೌನಕರು ಸೂತರ್ಡಕ್ಕೆ ಏನೊಂದುಲ್ಲೇರು ಐಕ್ ಸೂತ ಗೋಸ್ವಾಮಿ ದಾದ ಪನ್ಪೆರ್ತುಲೆ ವೇದ ವ್ಯಾಸರ ದಾದ ಮಂತರನ್ ಸೂತರ್ ಪನ್ನೊಂದು ಪೂಪೇರು ಸೂತ ಉವಾಚ ಬ್ರಹ್ಮಣದ್ಯಾಂ ಸರಸ್ವತ್ಯಾಂ ಆಶ್ರಮೇ ಪಶ್ಚಿಮೇ ತಟೆ ಸಮ್ಯಪ್ರಾಸ ಇತಿ ಪ್ರೋಕ್ತ ಋಷೀಣಾಂ ಸತ್ರವರ್ಧನಃ. ಶ್ರೀ ಸೂತ said on the western bank of the river Saraswati, which is intimately related with the Vedas, there is a cottage for meditation at Samyaprasa, which enlivens the transcendental activities of the sages. ಅಂಚದ ಅವು ಐನದು ಬುಕ್ಕ ಪಂಡ ವೆಸ್ಟರ್ನ್ ಅತೆ ಅಂಚದ ಪಂಡ ಅರ್ನ ಆಶ್ರಮದ ಪುತಡ್ ಸಮ್ಯಾಪ್ರಾಶಾನ್ ಬ್ರಹ್ಮನಾದ್ಯಾಂ ಸರಸ್ವತ್ಯಾಂ ಅದೇ ಪಂಡವು ಪಂಡ ವೇದಲೆಗ್ ಒಂದು ನಿಕಟವಾಯಿನ ಸಂಬಂಧ ಇತ್ತನ ಜಾಗೆಗೆ ಇಂಟಿಮೇಟ್ಲಿ ರಿಲೇಟೆಡ್ ವಿತ್ ದ ವೇದಾಸ್ ಅಂಚದ ಅಂಚಿನ ಒಂಜಿ ಆಶ್ರಮಡ್ ಆರ್ ಸಮ್ಯಪ್ರಾಶ ಪನ್ಪನ ಆರ್ನ ಆಶ್ರಮದ ಪುದರ್ ಅಲ್ಪ ಆರ್ ಪಂಡ ಅವು ಈ ಧ್ಯಾನಗ್ ಪಂಡ ಮೆಡಿಟೇಷನ್ಗ್ ಯೋಗ್ಯವಾಯಿನ ಜಾಗೆಗೆ ಆಧ್ಯಾತ್ಮಿಕ ನೆಕ್ಕೋಸ್ಕರ ಅಂಚದ ಅಲ್ಪ ಪೋದು ಆರ್ ಕುಲ್ಲೇರಿಗೆ ಕುಲ್ಲು ದಾದವಂತರಿಗೆ ಆರ್ ನುಮಂತರಿಗೆ ಏನ್ ಪನ್ಪೇರು ಮುಲ್ಪ ತಸ್ಮಿನ್ ಸ್ವ ಆಶ್ರಮೇ ವ್ಯಾಸೋ ಭದರಿ ಷಂಡ ಮಂಡಿತೆ ಆಸೀನಪೋ ಉಪಸ್ಪೃಶ್ಯ ಪ್ರಣನಿಧ್ಯಯೋ ಮನ ಸ್ವಯಂ ಅಂಚದು ಇನ್ ದಟ್ ಪ್ಲೇಸ್ ಶ್ರೀಲ ವ್ಯಾಸದೇವ ಇನ್ ಹಿಸ್ ಓನ್ ಆಶ್ರಮ ಆರ್ನ ಆಶ್ರಮ ಉಂಡಲ್ಪ ಸಮಯಪ್ರಾಶಡ್ ವಿಚ್ ವಾಸ್ ಸರೌಂಡೆಡ್ ಬೈ ಬ್ಯಾರಿ ಟ್ರೀಸ್ ಅದೇ ಒಂಜಿ ಮರ ಅದೇ ಒಯ್ತ ಬದರಿ ಆಶ್ರಮ ಬದರಿ ಸಂಡ ಮಂಡಿತೆ ಅಂಚದ ಬದರಿ ಮರತ ಜಾಗೆಗೆ ಬ್ಯಾರಿ ಟ್ರೀಸ್ ಮನ್ಪೇರು ಅಲ್ಪಾರು ಕುಳ್ಳೇರಿಗೆ ಒಯ್ಕೋಸ್ಕರ ಧ್ಯಾನ ಮನ್ಪರೆ ಧ್ಯಾನ ಮನ್ಪರೆ ಆರ್ ದಾದ ಮಂತೇರು ಧ್ಯಾನ ಮನ್ಪುನೆಗೆ ದುಂಬು ದಾದ ಮನ್ಪೋಡು ಪಂಡ ಆಚಮನ ಮನ್ಪೋಡು ಪಂಡ ನೀರಡು ಇತ್ತೆ ನೀರಡು ನಮ್ಮ ಶುದ್ಧಿ ಮನ್ಪೋಡು ನಮನ್ ಅದೇ ಆಚಮನ ಮಂತನ್ ದಾದಪ್ಪ ನಮ್ಮ ಶುದ್ಧಪ್ಪ ಐಕಾರು ಇನ್ನು ಮನ್ಪರೆ ಕುಳ್ಳೇರಿಗೆ ಧ್ಯಾನ ಮನ್ಪೆರೆ ಅಂಚದಾರ್ ಧ್ಯಾನ ಎಂಚ ಮಂತೇರು ಪನ್ಪುನೆಲ್ಲ ಸೂತೇರು ಮುಲ್ಪ ಪನ್ನೊಂದು ಪೋಪೇರು ಪಂಡ ಕಂಪ್ಲೀಟ್ ಆದಾರ್ ಭಕ್ತಿಡು ಮಗ್ನ ಅದು ಬುಡಿಯರಿಗೆ ತುಲೆ ಪಂಡ ಭೌತಿಕದ ಆಲೆಗ್ ಲವಲೇಶಲ ಇಜ್ಜಾಣಿಗೆ ಏತ್ ಪೊರ್ಲು ಪನ್ಪೇರು ತುಲೆ ಏನು ಒಂಜಿ ರಡ್ಡು ಶ್ಲೋಕ ಚರ್ಚೆ ಮನ್ಪೇರು ಆಯ್ ಪಂಡ ಆರ್ ಪನ್ಪೇರು ನಮ್ಮ ದುಃಖ ಕಾರಣದಾದ ಭಕ್ತಿಯೋಗೇನ ಮನಸಿ ಸಮ್ಯಕ್ ಪ್ರಣಹಿತೆ ಅಮಲೆ ಅಪಶ್ಯತ್ ಪುರುಷಂ ಪೂರ್ಣಂ ಮಾಯಂ ಚ
tad apashrayam. Thus he fixed his mind perfectly engaging in by linking it in devotional service bhakti yoga without any tinge of materialism, and thus he saw the absolute personality of Godhead along with the his external energy which was under the full control, under full control ಪಂಡ ಆರು ಭಕ್ತಿಡು ಸಂಪೂರ್ಣ ಪಂಡ ಭೌತಿಕ ಲವಲೇಶಲ ಹೆಜ್ಜಿಗಾರಿಗೆ ಅಂಚ ಭಕ್ತಿಡು ಸಂಪೂರ್ಣ ಮಗ್ನ ಯಾರಿಗೆ ಭಕ್ತಿ ಯೋಗೇನ ಮನಸ್ಸಿ ಸಮ್ಯಕ್ ಪ್ರಣಹಿತೆ ಹಮಲೆ ಭೌತಿಕದ ಚೂರಲ ನಿಜ್ಜಿಗೆ ಅರೆಗೆ ಅಂಚ ಸಂಪೂರ್ಣ ಭಕ್ತಿ ಯೋಗದ ಮಗ್ನ ಅನಗ ಆರು ತೂಪೇರಿಗೆ ಆರನ ದರ್ಶನ ದಾದಾಪುಣಿಗೆ ಐನ್ ಪನ್ಪೇರು ಮುಲ್ಪ ಆರು ಒಯ್ನ್ ಮತ ತೂಪೇರಿಗೆ ಒಂಜಿ ಭಗವಂತನ ತೂಪೇರಿಗೆ ಬೊಕ್ಕ ಭಗವಂತನ ಕಂಟ್ರೋಲ್ಡ್ ಉಪ್ಪುನ ಮಾಯಾಶಕ್ತಿನ ತೂಪೇರಿಗೆ ತುಲೆ. Thus he saw the absolute personality of Godhead or Devaran Tupere Boka De Aitottige with his external energy which was under full control. But now full pure control manpuni Maya Shakti enchinoda Deverna Shakti au materella Naman Mata control manpuna in Tuperge Tudu Artule Arna Darshana Apuna Ari Shloka Panper. ಅಂಚ ನಮ್ಮ ದಾಯ ದುಃಖ ಅನುಭವಿಸವ ಆಯ್ಕೆ ಮೈನ ಕಾರಣ ಮುಲ್ಪಲ ಬರೋನು ಯಯಾ ಸಂಮೋಹಿತ ಜೀವ ಆತ್ಮಾನಾಂ ತ್ರಿಗುಣಾತ್ಮಕಂ ಪರೋಪಿ ಮನುತೇನರ್ಥಂ ತತ್ಕೃತಂ ಚಾಪಿ ಪದ್ಯತೆ. ಡ್ಯೂ ಟು ದಿಸ್ ಎಕ್ಸ್ಟರ್ನಲ್ ಎನರ್ಜಿ ಈ ಮಾಯಾಶಕ್ತಿದ ಕಾರಣದ ದ ಲಿವಿಂಗ್ ಎಂಟಿಟಿ ನಮ್ಮ ಜೀವಾತ್ಮ although transcendental ನಮಗೆ ನೆಕ್ ಪರ್ಯಾಯ ನಕ್ಲು ಅವೇ ನಮಗೆ ಭೌತಿಕ ಮೂಜಿ ಗುಣಕ್ಕೆ ಮಾತ್ರ ಪರ್ಯಾಯ ನಕ್ಲು ಟ್ರಾನ್ಸಿಡೆಂಟಲ್ ನಮ್ಮ ಟು ದ ತ್ರೀ ಮೋಡ್ಸ್ ಆಫ್ ಮೆಟೀರಿಯಲ್ ನೇಚರ್ ಥಿಂಗ್ಸ್ ಆಫ್ ಹಿಮ್ಸೆಲ್ಫ್ ಆಸ್ ದ ಮೆಟೀರಿಯಲ್ ಪ್ರಾಡಕ್ಟ್ ಆನ ಮೂಜಿ ಗುಣದ ಪ್ರಭಾವದವರ ನಮ್ಮ ಎಂಚೆನ್ನು ಒಂದುಲೆ ಆನಿ ಶರೀರ ಮೆಟೀರಿಯಲ್ ಪ್ರಾಡಕ್ಟ್ ಅಂಡ್ ದಸ್ ಅಂಡರ್ ಗೋಸ್ ದ ರಿಯಾಕ್ಷನ್ ಆಫ್ ಮೆಟೀರಿಯಲ್ ಮಿಸರೀಸ್ ನಮ್ಮ ದುಃಖದ ಕಾರಣ ನಮ್ಮ ಮಿಸ್ ಐಡೆಂಟಿಫೈ ಅಂತ ನಿರ್ದವರ ನಮ್ಮ ಈ ಶರೀರ ಪಂಡದ ಎನ್ನು ನೆಡ್ದವರ ನಮಕ್ ಈ ದುಃಖಗೆ ಅಂಚದ ಐನು ಮುಲ್ಪಾರು ಸ್ಪಷ್ಟವಾದ ನಮಕ್ ಮುಲ್ಪ ಏರ್ಪನೊಂದುಲೇರು ವೇದವ್ಯಾಸರು ಧ್ಯಾನಡಾರ್ನ ದೃಷ್ಟಿ ಆಪಣ ಅಂಚದ ಈ ಅನರ್ಥನ ಎಂಚದ ಎಪ್ಪುನೆ ಅದೇ ಈ ದುಃಖದ ಮಾತ ನಮ್ಮ ಎಂಚ ಪಿದೇ ಬರ್ಪುನೆ ಎಂದು ಬಾರಿ ಸ್ಪಷ್ಟವಾದ ಪನ್ಪೆರ್ತುಲೆ ದಾದ ಪನ್ಪೆರು ಆರು ವೇದವ್ಯಾಸರ್ನ ಅರ್ನ ದೃಷ್ಟಿ ಆಪಣ ಸೂತ ಗೋಸ್ವಾಮಿ ಪನೊಂದು ಪೋಪೆರೇನು ಅನರ್ಥೋ ಉಪಶಮಂ ಸಾಕ್ಷಾತ್ ಭಕ್ತಿ ಯೋಗಂ ಅದೋಕ್ಷಜೆ ಲೋಕಸ್ಯ ಅಜನತೋ ವಿದ್ವಾಂಸ್ ಚಕ್ರೆ ಸಾತ್ವತ ಸಂಹಿತಾಂ. ದ ಮೆಟೀರಿಯಲ್ ಮಿಸರೀಸ್ ಆಫ್ ದ ಲಿವಿಂಗ್ ಎಂಟಿಟೀಸ್ ವಿಚ್ ಆರ್ superfluous to him can be directly mitigated by the linking process of devotional service. ಈ ಭೌತಿಕ ದುಃಖನು ನಮ್ಮ ದೆಪ್ಪೋಲಿಗೆ ಅನರ್ಥನ್ ಭಕ್ತಿ ಯೋಗಂ ಅದೋಕ್ಷಜೆ ಭಗವಂತನ ಭಕ್ತಿ ಸೇವೆ ಮನ್ಪುನೇರ್ದು ಅಂಡ ಸಾಮಾನ್ಯ ಜನಕ್ಕೆ ಒಂದು ಗೊತ್ತಿದ್ದೀಗೆ ಬಟ್ ದ ಮಾಸ್ ಆಫ್ ಪೀಪಲ್ ಡು ನಾಟ್ ನೋ ದಿಸ್. ಲೋಕಸ್ಯ ಅಜನತ ಪಂಡ ಗೊತ್ತಿಜ್ಜಕ್ಲಿಗು ಸಾಮಾನ್ಯ ಜನಕ್ಕೆ ಒಂದು ಗೊತ್ತಿಜ್ಜಿ ಎಂಚ ನಮ್ಮ ಪೂರ ದುಃಖದ ಪಿದೈ ಬರ್ಪುನೆ ಎಂದು ಐಕೋಸ್ಕರಣೆ ವಿದ್ವಾಂಸ್. Therefore, the learned Vyasadeva compiled this Vedic literature which is in relation to the supreme truth. ಚಕ್ರೆ ಸಾತ್ವತ ಸಂಹಿತ ಐಕೋಸ್ಕರಣೆ ವೇದವ್ಯಾಸರಿ ಭಾಗವತನ ರಚನೆ ಮಂತನೆ ಅಂಚದ ಭಾಗವತ ನಮ್ಮ ಕೇಂಡ ಉಂಡತೆ ದಾದಾಪುಣಿ ಮುಲ್ಪ ಪನ್ಪೇರ್ ನೆಕ್ಸ್ಟ್ ಶ್ಲೋಕ ಬಾರಿ ಪೊರ್ಲುಡು ವರ್ಣನೆ ಮನ್ಪೇರ್ ಇದನ್ ಕೇಂಡಲೆ ಅವ್ಗೆ ಭಾಗವತದ ಮಹಿಮೆಂತೆರಿ ಪಾವನ ಶ್ಲೋಕ. ಯಸ್ಯಾಂ ವೈ ಶ್ರೂಯಮಾಣಾಯಾಂ ಕೃಷ್ಣೇ ಪರಮ ಪುರುಷೇ ಭಕ್ತಿರುತ್ಪದ್ಯತೆ ಪುಂಸಾ ಶೋಕ ಮೋಹ ಭಯಾಪಹ. Simply by giving oral reception to this Vedic literature, ಇದನ್ ಕೇಂಡಲೆ ಅವ್ ಯಸ್ಯಾಂ ವೈ ಶ್ರೂಯಮಾನಾಯಾಂ ಕೇಂಡಲೆ ಅವ್ಗೆ ಪಣ ದಾದಾಪುಣಿಗೆ ನಮ್ಗೆ ದೇವೇಡ ಭಕ್ತಿ ಬರ್ಪುಣಿಗೆ ಕೃಷ್ಣೇ ಪರಮ ಪುರುಷೇ ಕೃಷ್ಣ ದೇವೇರ್ ಪನ್ಪುನ ಗೊತ್ತಾಪುಂಡು ದ ಫೀಲಿಂಗ್ ಫಾರ್ ಲವಿಂಗ್ ಡೆವೋಷನಲ್ ಸರ್ವಿಸ್ ಟು ದ ಲಾರ್ಡ್ Krishna, the supreme personality of Godhead, sprouts up at once to extinguish the fire of lamentation, illusion and fearlessness. ಅಂಚದ ದೇವೇಡ ಭಕ್ತಿ ಬತ್ತನ ನಮಗ ಮೂಜಿ ದೂರ ಆಪುಣಿಗೆ ಒಂಜಿ ಶೋಕಗೆ
ಜೀವನಡ ಮೊಯ್ಕಲ್ ಎಂಚಿನ ಆಂಡಲ್ ನಮ್ಮ ಬೇಜಾರು ಮನ್ಪುಜಾಗೆ ತುಲೆ ಇರೆಗೆ ದೇವರ ಭಕ್ತಿ ಬೈದನ್ನ ಅಕ್ಲ ಮೂಜಿ ದೂರ ಆಪುಣು ಮುಲ್ಪ ಪನ್ಪೇರು ಭಕ್ತಿ ಉತ್ಪದ್ಯತೆ ಪುಂಸವ ಆ ವ್ಯಕ್ತಿಗೆ ದೇವರ ನಮಿತ್ತ ಭಕ್ತಿ ಬೈದನ್ನು ಮೂಜಿ ದೂರ ಆಪುಣು ಶೋಕ ಒಂಜಿ ಬೇಜಾರು ಆಪುಜಾಗೆ ಇಂಚಿನ ಆಂಡಲ್ ಏರು ಎಂಚಿನ ಪನ್ನಡ ದಾದ ಮನ್ಪಡ್ ಬೇಜಾರು ಮಂತೊನ್ನೆ ಇಚ್ಚಿ ಅದೇ ಆಯ್ ಫುಲ್ಲು ದೇವರ ವಿಷಯಡೆ ಉಪ್ಪೆಯ ಬೊಕ್ಕ ಮೋಹ ಎನ್ನ ಪೂರ ಕೆಲಸ ಮನ್ಪೆ ಅಂಚ ಪಂಡದ ಕಾಡು ಪೋದು ಕುಲ್ಲುಜೆ ಅವೇ ಪೂರ ಮನ್ಪೆ ಆನ ಡ್ಯೂಟಿ ಇಂಚಿನೋಡು ಆಯ ನಿಭಾಯಿಸವೆ ಫ್ಯಾಮಿಲಿ ಉಪ್ಪೆ ಪೂರ ಮನ್ಪೆ ಆನಾಗ ಮೋಹ ಉಪ್ಪುಜಿ ಇಟ್ಲ ಓವರ್ ಅಟ್ಯಾಚ್ಮೆಂಟ್ ಉಪ್ಪುಜಿ ಬೊಕ್ಕ ಭಯ ಪಹ ಪೋಡಿಗೆಲ್ಲ ಉಪ್ಪುಜಿಗೆ ಮೂಜಿ ದೂರಾಪಣಿಗೆ ಶೋಕ ಮೋಹ ಭಯ ಪೋಡಿಗೆ ಇರ್ದಿಲ್ಲ ಆಯ್ ಸಂಪೂರ್ಣವಾದ ಬಿಡುಗಡೆ ಆಪ್ತೆ ಭಾರಿ ಸ್ಪಷ್ಟವಾದ ಭಾಗವತಂಬುದು ಪನ್ಪೇರು ಅವೇ ಅಂಚದಮ್ಮ ಭಾಗವತನ್ ಡೈಲಿ ಕೇನೋಡು ನಮ್ಮ ದುಃಖಕ್ಕೆ ಕಾರಣ ಬೇತದಾಲತ್ತು ಅಜ್ಞಾನ ಅದೇ ಯಾನ್ ಈ ಶರೀರ ಅದೇ ನಮ್ಮ ಈ ಶರೀರತ್ತು ನಮ್ಮ ಈ ಮೂಜಿ ಗುಣಕ್ಕೆ ಪರೆ ಆಯ್ನ ಆತ್ಮ ಅದೇ ನಮ್ಮ ಮೂಜಿ ಗುಣಟ್ಟು ತಿಕ್ಕದು ಬಿಡ್ದ ಮೂಜಿ ಗುಣತ್ತ ಕಾರಣನೇ ನಮಕ್ ನಮ್ಮ ಏರೊಂದು ಗೊತ್ತಾವಂದಿಜ್ಜಿ ದೇವೇರಿ ಏರೊಂದು ಗೊತ್ತಾವಂದಿಜ್ಜಿ ಕೃಷ್ಣ ಭಗವದ್ಗೀತೆಲ್ಲ ಪನ್ಪೇರು ಮೋಹಿತಂ ನಾಭಿಜಾನಾತಿ ಮಾಮೇಭ್ಯ ಪರಮವ್ಯಯಂ ಈ ಮೂಜಿ ಗುಣತ್ತ ಮೋಹಡ್ ಅಕ್ಲಿಗೆ ಯಾನ್ ಏರೊಂದೇ ಗೊತ್ತಾವಂದಿಜ್ಜಿ ಆ ಗುಣಾರ್ದ ನಮ್ಮ ಪಿದೈ ಬತ್ತನ ಭಕ್ತಿರ್ದು ನಮ್ಮ ಗುಣಾರ್ದ ಪಿದೈ ಬರ್ಲಿ ದಾಯ್ಪಂಡ 14ನೇ ಅಧ್ಯಾಯ ಭಗವದ್ಗೀತಡ್ಲ ಅರ್ಜುನ ಒಂಜಿ ಕ್ವಶನ್ ಕೇನ್ ಬೇರು ಮೂಜಿ ಕ್ವಶನ್ ಕೇನ್ನ ಈ ಮೂಜಿ ಗುಣಾರ್ದು ಪಿದೈ ಬರ್ಪು ನಿಂಚಾನ್ ಈಗ ಭಗವಂತ ಪನ್ಪೇರು ನಮ್ಮ ಭಕ್ತಿ ಅದೇ ಭಕ್ತಿ ಸೇವೆ ಮನ್ಪುನ ಮೂಲಕ ಅದೇ 26ನೇ ಶ್ಲೋಕಡವೇ ಉತ್ತರನ್ ಕೊರ್ಪೇರು ಭಗವಂತ ಬಾರಿ ಪೋರ್ಲು ನಮ್ಮ ಅಭ್ಯವಿಚಾರೇನ ಭಕ್ತಿ ಯೋಗೇನ ಸೇವತೆ ಸಗುಣಾನ್ ಸಮತೀತೆ ತಾನ್ ಬ್ರಹ್ಮ ಭೂಯಾಯ ಕಲ್ಪತೆ ಅದೇ ಸ್ಪಷ್ಟವಾದ ಅಲ್ಪ ಪನ್ಪೇರು ಅಂಚದ ಅಕ್ಲು ಅಂಚದ ಭಕ್ತಿ ಏರು ನಿಜವಾದ್ಲ ಬರ್ಪೇರು ಅಕ್ಲಿ ಮೂಜೆಡ್ದು ದೂರ ಆಪೇರು ಶೋಕ ಅದೇ ಬೊಕ್ಕೆ ಏರು ಎಂಚಿನ ಪರಂಡ ಏರು ಎಂಚಿನ ಮನ್ಪಾಡು ಬೇಜಾರು ಪನ್ಪನ ಉಪ್ಪುನ್ನೇ ಇಜ್ಜಿ ಮೋಹಲ ಉಪ್ಪುಜಿಗೆ ಅದೇ ಮೋಹರ್ದ್ಲ ಅಕ್ಲು ಬಿಡುಗಡೆ ಆಪೇರು ಪಣ ಮೋಹ ಪಣ ಭ್ರಮೆ ಅದೇ ಇಂಚಿನ ಪಣ ಉಲ್ಟಾ ಅರ್ಥ ಮಂತೊನ್ನೆ ಅದೇ ಮೋಹ ಅಂಜದ ಬೊಕ್ಕೊಂಜಿ ಎನ್ನ ಪನ್ಪನ ಅಟ್ಯಾಚ್ಮೆಂಟ್ ಐಕ್ಲ ಮೋಹ ಅಂತ ಪನ್ಪೇರು ಬೊಕ್ಕ ಭ್ರಮೆಕ್ಲ ಮೋಹ ಅಂತ ಪನ್ಪೇರು ಬೊಕ್ಕ ಪೋಡಿಗೆ ಈ ಮೂಜೆಡ್ದು ಆ ವ್ಯಕ್ತಿ ದಾದ ಆಪೇರು ಬಿಡುಗಡೆ ಆಪೇರು ಇದೇ ನಮ್ಮ ಅರ್ಥ ಅಂತ ಅಂಜದ್ ಭಾಗವತ ಇದನ್ ಪೂರೆಲ್ಲ ನಮ್ಮ ಕಲ್ಪಾದ ಕೊರ್ಪಣು ಅಂಜದ್ ಭಾಗವತಡ್ ದೃಢಪಡಿಸೈನಂಚನೆ ಒರೆಯ ಸಹಜ ಸ್ವರೂಪದ ಸ್ಥಿತಿನ ಮುಕ್ತಿ ಇಜ್ಜಿನ ಬಿಡುಗಡೆ ಪಂಡದು ಲೆಪ್ಪೆರ ಆಪುಂಡು ಅವೇ ಇನ್ ಮುಲ್ಪ ಪನ್ಪೆರ ಬಾಕಿ ವಿಷಯ